ನನ್ನ ನಂಬರ್ ಆಲೆಡ ದೆತ್ತೊಂದು ಹಾಯ್ ದಿಸ್ ಇಸ್ ಕಾಮಿಡಿ ಟೈಮ್ ಗಣೇಶ್ ಆರೈತದೆ ಲವ್ ಎಟ್ ಫಸ್ಟ್ ಸೈಟ್ ಅಂಚ ಅಂದಿಗೆ ವಿ ವರ್ ಇನ್ ಇಸ್ ಅಪಾರ್ಟ್ಮೆಂಟ್ ಕೈ ಕಟ್ಟು ಮಲ್ತದು ಇಡೀ ಫ್ರಂಟ್ ಡೋರ್ ಲೈಕ್ ಫುಲ್ ಬ್ಲಡ್ ಯಾನ್ ಪೋಪುಜ್ಜಿ ಯು ಹ್ಯಾವ್ ಟು ಕಮ್ ಔಟ್ ಯು ಹ್ಯಾವ್ ಟು ಟೆಲ್ ಐ ಲವ್ ಯು ಪಂದ್ ಇರೇ ಗೊತ್ತುಂಡ ತೆಂಕ್ಲೆನ ಮದ್ಮೆ ಟೈಮ್ಡು ಲೈಕ್ 4 ಜನ they committed suicide ಮಾತಾ ಅಂದೆ ಆ ರೂಮರ್ಸ್ ಬತ್ತಿತ್ತು ಡಾನ್ ಸಮಥಿಂಗ್ ಡಾನ್ ಪತ್ತೊಂದು ಮದ್ಮೆ ಆರೆ ಈತು ವರ್ಷ ಬದುಕ್ಯಾರ ಆಪುಂಡ ದೇಸ್ ಟು ಹೇಟ್ ಮೀ ಶರಣ್ ಪಂಡ ಅಲ್ಪಕ್ಕಲೊಂದು ಇವಳೆ ಅವನ ಮದ್ವೆ ಆಗಿದ್ದು ಸಿನಿಮಾ ಇಸ್ ಗ್ಯಾಂಬ್ಲಿಂಗ್ ಶರಣ್ ಸಿನಿಮಾ ಇಸ್ ಗ್ಯಾಂಬ್ಲಿಂಗ್ 100% ಆರ್ನ ಊರ್ದ ಕನೆಕ್ಷನ್ ಏತುಂಡು ಮುಂಗಾರು ಮಳೆ ಟೈಮು ಚೆಲ್ಲಾಟ ಟೈಮ್ ಆರ್ನ ಫಸ್ಟ್ ಪ್ರೊಡ್ಯೂಸರೇ ಊರ್ದಾರತ್ತೆ ತುಳು ಮೂವಿ ಮನ್ಪೊಡು ಮನ್ಪುನ ಒಂಜಿ ಪ್ಲಾನ್ ಎಂಚ ತುಳು ಫಿಲ್ಮ್ ಮಲ್ಪೊಡೆ ಪಂದ್ ಆಸೆ ಎತ್ತನೆಂಕ ಏನೇ ಇದೊಂದು ಒಳ್ಳೆ ಮಿಡ್ ಬಜೆಟ್ ಕನ್ನಡ ಸಿನಿಮಾ ತರಾನೇ ಮಾಡಿದೀರಾ ನಾನು ಏನೋ ಅನ್ಕೊಂಡ್ಬಿಟ್ಟೆ ನಿಮ್ಮನ್ನ. Āpaavani presents Chilling with Chilimbi. Ice cream partner Polar Bear Sundays. Global education partner Wisdom Ed. Life full chilling bar. Life full chilling bar. ಶಿಲ್ಪಾ ಗಣೇಶ್ ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು. ಚಲ್ಲರು ಐ ಆಮ್ ಫೈನ್. ಈರೆಂಚೊಲ್ಲರು ನಾವಲ್ಲ ಸೌಖ್ಯ ಮ್ಯಾಮ್ ಎಂಚ ಇಂಟ್ರೊಡಕ್ಷನ್ ಕೊರೋಡು ಯಾನ್ ಮೇರೊಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಮಲ್ಟಿ ಸ್ಕಿಲ್ಸ್ ಉಪ್ಪುನ ಒಂಜಿ ಪರ್ಸನಾಲಿಟಿ ಆರ್ ಪ್ರೊಡ್ಯೂಸರ್ಲ ಅಂದು ಆಂಟ್ರಪ್ರಿನರ್ಲ ಅಂದು ಇತ್ತೆ ಪ್ಲೇ ಬ್ಯಾಕ್ ಸಿಂಗರ್ಲ ಯಾ ದಿಸ್ ಇಸ್ ಬಿಗ್. ಅವಾರ್ನ ರೀಸೆಂಟ್ಲಿ ಕೆಲವರು ಡಿಸ್ಕವರ್ ಮಂತೀನಿ ಆ ಟ್ಯಾಲೆಂಟ್ ಪ್ಲೇ ಬ್ಯಾಕ್ ಸಿಂಗಿಂಗ್ದ. ಬಟ್ ನಮ್ಮ ಗೋಲ್ಡನ್ ಮೂವೀಸ್ಡ್ ಸುಮಾರು ಆ ಪ್ರೊಡಕ್ಷನ್ ಹೌಸ್ಡ್ದು ಸುಮಾರು ಕನ್ನಡ ಮೂವೀಸನ್ನು ಪೂರ ಪ್ರೊಡ್ಯೂಸ್ ಮಲ್ದೇರು ಅಂಚನೆ ಆರ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ವೈಫ್ಲ ಹಿಂಗೆ ಲಾಸ್ಟ್ ವ್ಲಾಗ್ಲ ಸುಮಾರು ಜನ ತುಯ್ಯರು. ಸೊ ಆರ್ನೊಟ್ಟಿಗೂ ಇನಿ ಕುಲೊಂದು ಆರ್ನದಾದ ಸ್ಟೋರಿಯಿಂದ ಡಿಸ್ಕವರ್ ಮನ್ಪಾಗ ನಮ್ಮ ಈ ಎಪಿಸೋಡ್ ಮ್ಯಾಮ್ ಒಲ್ತು ಸ್ಟಾರ್ಟ್ ಮಾಡ್ಬೇಕ ಈರು ಒಲ್ತಾರು ಬನ್ಲಿ ಊರ್ದಾಲೆ ಅನ್ ಓಲು ಊರುಡು ಓಲು ಮ್ಯಾಂಗ್ಳೂರ್ ಪಪ್ಪ ಬಾರ್ಕುರ್ದಾರು ಮಾಮ್ is from Mangalore. ಓಲು Mangalore city. ಸಿಟಿಡೇನಾ ಎಂಚೆತ್ತನ್ ಚೈಲ್ಡ್ಹುಡ್ was nice. Childhood enklana we were like though I was mule puttudini anu udupidu but delivery aiboka mummy was in Bombay panda papa was working there. I did it was more of a Bombay life enkleg. So almost till grade 6 yanu Bombay 6th standard motalpane ಓದಿದ್ದೀನಿ. ಊರಿಗೆ ಬರ್ಪನ ಬರೈತನ ವರ್ಷ ಹಾಲಿಡೇಸ್ ಎಂಕ್ಲೆಗ್ ಊರಿಗೆ ಬರೋಡೆ ದಟ್ ವಾಸ್ ಅನ್ ಎಕ್ಸೈಟ್ಮೆಂಟ್ ಶರಣ್. ಎಂಕ್ಲೆಗ್ ಊರಿಗೆ ಬರ್ಪುನ ನವರಾತ್ರಿ ಟೈಮ್ಡು ದಸರಾ ಟೈಮ್ ಇಟ್ಸ್ ಲೈಕ್ ಮ್ಯಾಂಡೇಟ್ರಿ ಎಂಕ್ಲೆಗ್ ಏಪ್ರಿಲ್ ಮೇ ಹಾಲಿಡೇಸ್ ಊರುಡು ಉಪ್ಪುನಿ ಪಂಡ ಒಂಜಿ ಎಕ್ಸೈಟ್ಮೆಂಟ್ ಕಸಿನ್ಸ್ ಮೀಟ್ ಮಲ್ಪುನಿ. ಆ ಲೈಫ್ ಎನ್ನಾಗನೆ ಮಸ್ತ್ ಖುಷಿ ಆಪುಂಡು. ಅಪ್ಪ ದಾದಿ ಈಗ ಒಂಜಿ ಎಕ್ಸೈಟ್ಮೆಂಟ್ ಇಂದ ಪಂಡರು ವಾಟ್ ವೇರ್ ಯು ಎಕ್ಸೈಟೆಡ್ ಅಬೌಟ್ ಕಸಿನ್ಸ್ ಇನ್ ಮೀಟ್ ಅಪ್ ನನ್ನ ಅತ್ತಿ ಇಡೇದಾದಂಡ್ಲ ಇರು ಇಂಚ ನೇಮಾಗ್ ಬರೋಂದಿತ್ತಾರ ಅತ್ತಿ ಯಕ್ಷಗಾನ ತೂಯರೆ ನಾಟಕ ತೂಯರೆ. ಐ ಸ್ಟಿಲ್ ರಿಮೆಂಬರ್ ಎಂಕ್ ಆತ್ ಗೊತ್ತಾವಂದಿತ್ತಿಜಿ ಜೋಕುಲ್ ಮತ್ತೆ ಎಂಕ್ಲೆನ್ ಲೆತ್ತೊಂದು ಬತ್ತು ಒರಿಯರ್ದೋರಿ ಅಸಲ್ ಟೌನ್ ಹಾಲ್ ಹಿಡಿದು ಹೋಗ್ತೀನಿ ನಾನು ಯು ನೋ ದೋಸ್ ಐ ಮೀನ್ ಮಾತೆಲ್ಲ ತೆಲ್ತೊಂದುಲ್ಲ ಎಂಕ್ಲ ಜೋಕುಲ್ ಮತ್ತೆ ಕುಲ್ ತೂಪು ನಿಂಚ ವಾಟ್ ಇಸ್ ಹ್ಯಾಪನಿಂಗ್ ಪಂದ್ ಬಿಕಾಸ್ ವಿ ವೆ ಮೋರ್ ಲೈಕ್ ಎಕ್ಸ್ಪೋಸ್ ಟು ಹಿಂದಿ ಅತ್ತೆ ಅಪ್ಪಾಗ ಲೈಕ್ ಹಿಂದಿ ಬೊಕ್ಕ ಇನ್ನು ಮಾತಾ ಪಂಡ ಹಿಂದಿನೇ ಜಾಸ್ತಿ ಎಂಕ್ಲಿಗೆ ಇಂಗ್ಲಿಷ್ ಪಾತ್ರ ಒಂದಿತ್ತ. ಬಟ್ ತುಳು ನಾಟಕ ಫಸ್ಟ್ ಐ ಗಾಟ್ ಎಕ್ಸ್ಪೋಸ್ಡ್ ಅಲ್ಪನೆ ಅಂಡ್ ದೆನ್ ಮುಲ್ಪ ನವರಾತ್ರಿ ವೇಸದ ಮಾತ ಲೈಕ್ ಯು ನೋ ಮೈ ಗಾಡ್ ಎಂಕ್ಲಿಗೆ ಅವು ತೂಪುನೇ ಎಕ್ಸೈಟ್ಮೆಂಟ್ ಎಸ್ಪೆಷಲಿ ಅನಾರ್ಕಲಿ ತೂಪುನೇ ಎಕ್ಸೈಟ್ಮೆಂಟ್ ಎಂಕ್ಲಿಗೆ. ಸೊ ದಸರಾ ಟೈಮಿಗೆ ಬರೋ ಬರೋಂದಿತ್ತು ಎವ್ರಿ ಇಯರ್ ಎಂಕ್ಲೆಗ್ ಬರೋಡೆ ಫಾರ್ ಅಸ್ ಇಟ್ ವಾಸ್ ಒಂಜಿ ರಿಚುವಲ್ ಲಕ್ಕ ಊರಿಗೆ ಬರ್ಪುನಿ ಪಂಡ ದಸರಾ ಟೈಮ್ ಮೂಲ ಉಪ್ಪೋಡೆ ಎಂಕ್ಲೆಗ್ ಬಂದು ಇದೇ ಪಂಡ ನಿಂಚ ಫೀಲ್ ಆಗೊಂದಿತ್ತು ನಮ್ಮ ಊರುಡೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಾಡ್ದಡು ಬಾಂಬೆ. ಐ ಆಲ್ವೇಸ್ ಫೆಲ್ಟ್ ಐ ಸ್ಟಡಿಡ್ ಹಿಯರ್ ಫಾರ್ 1 year ಆತೆ ಊರುಡು ಅಪ್ಪಗ ಎಂಕ್ಲ ಅವೇ ಐತೆ ಎಕ್ಸ್ಪೀರಿಯನ್ಸ್ ಪಂಡ ಎಂಕ್ಲೆಗ್ ಅಪ್ಪಗ ಇಂದು ಬರ್ಪುಜಿ ಕನ್ನಡ ಬರ್ಪುಜಿ ಓದಿದೀನಿ ಹಿಂದಿಡು ಮೂಲ್ ಬತ್ತಿ ಕೂಡ್ಲೆ ಎಂಕ್ಲೆಗ್ ಆಲ್ ಟೆಕ್ಸ್ಟ್ ಬುಕ್ ಈ ಫುಲ್ ಸ್ಟಾರ್ಟ್ ಓದರೆ ಬರ್ಪುಜಿ ದಟ್ ಹೋಲ್ ಪ್ರೆಷರ್ ಆಫ್ 1 year ಎಂಕ್ಲೆಗ್ ಈ ಕಲ್ಪುನ. ಸೊ ಇಟ್ ವಾಸ್ ನೈಸ್. ಪಂಡ ಇರ್ ಇಡೇದಾದ ಕಲ್ತೀನಿ 1 year ಓ ಕ್ಲಾಸ್ ಗ್ರೇಡ್ 7th ದಾದನ 7th ಬರ್ತೀನಿ. ಬಾಂಬೆ ಲೈಫ್ ಎಂಚೆತ್ತನ್ Bombay as a kid ate. I mean, you know, you're in school and tindu puchi, but you know, you are in a different community alpa, like, you know, it's a cosmopolitan community ate maaterla upperu. It's different, but mast jana ಊರ್ದಾಕ್ಲು ಉಲ್ಲೇರ್, so it is different. ಇರದ ಇಂಚ ಪೋಕ್ರಿಯಾ ಒಂಚೂರು ಪಾಪನ ಚೈಲ್ಡ್ಹುಡ್ ಪೋಕ್ರಿ ಭಯಂಕರ ಭಯಂಕರ
ದಾದ My ನೆನಪುಂಡ mom keeps telling me, my God, eat pokri like we've never. You know what? Mummy used to tie my car and in the cupboard, in the car, in the she used to tie because she had to clean the kitchen and mata kelasam malpare ittidinda. She used to tie my leg to the cupboard and keep because I should not eat enk move malpare. Jasi an anchi inchi pore balli pandu. Namune pokri. ದಾದಾನ್ಲ ಇನ್ಸ್ಟೆನ್ಸ್ ನೆನಪುಂಡ ಇರು ಚೈಲ್ಡ್ಹುಡ್ ಮಲ್ ದಿನ ಪೋಕ್ರಿದ? No, because as a child, she used to tell me once I climbed in the tijige grill window da. So I climbed the table. That's when I time altudi ondittere car gonchu. Ite travel malpare. I jasti pore balli pandu. I climbed on the table eduthu window incha toote anpidai like incha baggudu, and she came and pulled me back. Ancha mata. So you know how life is when you are living outside. Atte ಮಸ್ತ್ ಜನ ಉಪ್ಪು ಜೇರಿಲ್ಲಡು. ಇಟ್ಸ್ ಅ ವೆರಿ ನ್ಯೂಕ್ಲಿಯರ್ ಫ್ಯಾಮಿಲಿ. ಮೂಲಂಡ ಆಲ್ ರಿಲೇಟಿವ್ಸ್ ಮಾತೆಲ್ಲ ಉಪ್ಪು ಇರುತ್ತು ಅಂದ್ರೆ ಅಲ್ಪ ಕಮ್ಮಿ ಅತ್ತೆ. ಸೊ ಮಾಮ್ ಹ್ಯಾಡ್ ಟು ಟೇಕ್ ಕೇರ್. ಇನ್ ರಿಲೇಶನ್ಶಿಪ್ ವಿತ್ ಮಾಮ್ ಅಂಡ್ ಡ್ಯಾಡ್ ಎಂಚುಂಡು? ವೆರಿ ಗುಡ್. ಐ ಆಮ್ ವೆರಿ ಕ್ಲೋಸ್ ಟು ಮೈ ಡ್ಯಾಡ್. ಪಂಡ ಸ್ಟ್ರಿಕ್ಟ್ ಉಲ್ಲೇರ ಅದು ಫ್ರೆಂಡ್ಲಿ ಉಲ್ಲೇರ? ಡ್ಯಾಡ್ ಇಸ್ ವೆರಿ ಫ್ರೆಂಡ್ಲಿ. ಮಮ್ಮಿ ಚೂರ್ ಸ್ಟ್ರಿಕ್ಟ್ ಆಸ್ ಯೂಶುವಲ್. ಮ್ಯಾಂಗ್ಲೋರಿಯನ್ ಲೇಡೀಸ್. ಬಟ್ ವೆರಿ ನೈಸ್. ಐ ಆಮ್ ವೆರಿ ಕ್ಲೋಸ್ ಟು ಮೈ ಬ್ರದರ್. ಒರಿಯ ಮೆಗ್ಗೆ ಉಪ್ಪುನಿಸವು ಲಡಾಯಿ ಮೀರಿ ದುಂಬು ಲಡಾಯಿ ಪಂಡ ಅರ್ಧ ಕೂಜಲ್ ಪೋತೀನಿ ಅಂಚನೆ ಅನ್ನ ವಾ ಲಡಾಯಿ ಎಂಕ್ಲೆನ ಪಂಡ ವಿಸ್ಟ್ ಪುಲ್ ಈಚ್ ಅದರ್ಸ್ ಹೇರ್ ಅಂಡ್ ಲಡಾಯಿ ಮತ್ತೆ ಎಂಕ್ಲೆನ ಕ್ಲೋಸ್ ಏ ಪಾಯಿನಿ ಇಂಚ. I think after a certain period after onji 18 ad mata I bokka college mata you kind of get it's a different calculation altogether. Okay na studies pura studies, yeah, like I said, Bombay and bokka Mangalore onju varsha and Bangalore and Dubai and so it was all over the place. And ಹುಷಾರಿತ್ತರ ಕಲ್ಪನೆ ಇಟ್ಟು? Yeah, actually yeah, I ಹುಷಾರಿತ್ತೆ. ಅಪ್ಪಗ ಇರ್ನ ದಾದ ಇಂಚ ಪ್ಲಾನ್ಸ್ ಇತ್ತಂಡ ಇನ್ನೊಂಜಿ ದಾದ ಗೋಲ್ ಒಂಜಿ ಲೈಫ್ ದಾದ ಮಲ್ಪೊಡು ವೆರಿ ಯು ಅವೇರ್ ಆಫ್ ಇಟ್ ಇರೊಂಜಿ ಕಾಲೇಜ್ ಟೈಮ್ ಇಡು ಪೂರ? Life, see, college mata you're chilling out, you know something you're going to do panda onji ittindu like 100% ladana malpuga panda malpua business obviously because family was into business. So appaga a seriousness ittiji, but life took such a turn. Ganesh namadme I bokka I mean movies it was totally different atte enna life gala movies gala connection age. So idum irna family dala movie the connections jappa volu yeah movies dala age we were into business and different things. appaga irna goal da itin business tane itin yeah inja popana type of business ta kaltina puronda. Yeah, we used to, as kids, we used to go to his office and sit and, ಕೆಲಸ ಮಲ್ತೊಂದಿಟ್ಟ ಮಾತ. But that was, just like ಒಂಜಿ ಟೈಮ್ ಪಾಸ್ ಲಕ್ಕ ಎಂಕ್ಲೆಗ್ ಅಪ್ಪಗ. ಲೈಫ್ ದುಂಬಿಟ್ಟು ಸೀರಿಯಸ್ ಆರೆ ಉಂಡು ಬಂದು, with the thought. But ಈತ್ ಒಂಜಿ ಯೂ ಟರ್ನ್ ಲೈಕ್ ಸಿನಿಮಾಸ್, ಮೂವೀಸ್, I mean, ಯೋಚನೆ ಮಲ್ಪರೆಲ್ಲ ಸಾಧ್ಯ ಇಜ್ಜಿ ಅಂಚ. ಓಕೆ ಏರ್ ಪಂಡರ್ ಒಂಜಿ ಯೂ ಟರ್ನ್ ಒಂಜಿ ಲೈಫ್ ಟರ್ನ್ ದೆತೊನ್ನೆ ಗಣೇಶ್ ಸರ್ ಮೀಟ್ ಆನಾಗ ಅಂದ್. ಸೊ ಜನಕುಲು ಸುಮಾರು ಜನ ಮುಲ್ಪಲ ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ಫ್ಯಾನ್ಸುಲೆ ಎಂಕಲ್ಲ ಪೂರ ಎಲ್ಲಿ ಒಪ್ಪುನಾಗ ಆರ್ನ ಈವನ್ ಡ್ರೆಸ್ಸಿಂಗ್ ಸ್ಟೈಲ್ ಕಾಪಿ ಮಲ್ದಿನೊಂಡು ಒಂಜಿ ಬನ್ಯಾನ್ ಪಾಡ್ದು ಒಂಜಿ ಶರ್ಟ್ ಪಾಡ್ದು ಅಪ್ಪ ಪೂರ ಭಯಂಕರ ಕ್ರೇಜ್ ಇತ್ತು. ಇತ್ತೆಲ್ಲ ಜನಕ್ಲೆ ಕ್ರೇಜ್ ಉಂಡು. ಜನಕುಲು ಮಸ್ತ್ ಜನ ಈ ಪಾಡ್ಕಾಸ್ಟ್ ಖಾಲಿ ಐಕುತು ಒಂದು ಪೇರಿ ಇರ್ನ ಒಂಜಿ ಲವ್ ಸ್ಟೋರಿಯಾ. ಸೊ ಏಪ ಗಣೇಶ್ ಸರ್ನ ತಿಕ್ಕಿನಿ ಬೇರೆ ಯು ಅಟ್ ಲೈಫ್ ಅಪ್ಪಗ? I was in Bangalore through a common friend onji introduction ayini. Gamungaru male baidittiji just I think in the beginning stage it was just before or during some around that period. Comedy time enkittena nenapundu ನಾನು ಎಂಕ್ಲು ಮೀಟ್ ಆಯ ಅವ ಐಬೊಕ್ಕ ಆಫ್ಟರ್ 3 days ಏನ ನಂಬರ್ ಆಲೆಡ ದೆತ್ತೊಂದು ಹಾಯ್ ದಿಸ್ ಇಸ್ ಕಾಮಿಡಿ ಟೈಮ್ ಗಣೇಶ್ ನಾವೆಂತೂ ಮೂಜಿ ದಿನ ರಿಪ್ಲೈ ಇಲ್ಲ ಮಲ್ದಿಜ್ಜಿ ಅಂದ. ಐ ಡೋಂಟ್ ನೋ ಐ ಮೀನ್ ಇತ್ತೆ ಮೆಸೇಜ್ ಮಲ್ತಿನ ಯು ಡೋಂಟ್ ಇನ್ಸ್ಟೆಂಟ್ಲಿ ಆಸ್ ಅ ಗರ್ಲ್ ಮೆಸೇಜ್ ಅತ್ತೆ. ಸೊ ಯಾ ಅಂಡ್ ದೆನ್ ಓ ಹಾಯ್ ಪಂದು ಲೈಕ್ ಗ್ರೂಪ್ ತಿಕ್ಕಿನಿ ಅತ್ತೆ. ಸೊ ಐ ಡೆಂಟ್ ಹ್ಯಾವ್ ದಟ್ ಒಂಜಿ ಥಾಟ್ ದಟ್ ಲವ್ ಎಟ್ ಫಸ್ಟ್ ಸೈಟ್ ಅಂಚ ಅಂದಿಗೆ ಶರಣ್ ಇರ್ ಕುಲ್ಲದವು ಇಂಟರ್ವ್ಯೂ ಮಲ್ಪೊಡು ಕಮಿಟ್ ಮಲ್ಪಾವಡು ಲವ್ ಎಟ್ ಫಸ್ಟ್ ಸೈಟ್ ಒಂದು ಆಕ್ಚುಲಿ ಅಂದ ಇಜ್ಜಿಂಡ ಮೆಸೇಜ್ ಮಲ್ಪುಯರ್ ಇಂಚ ಚಾಟಿಂಗ್ ಬರ ಚಾಟಿಂಗ್ ಪಂಡ ಅಪ್ಪಗ ವಿ ಡೆಂಟ್ ಹ್ಯಾವ್ ವಾಟ್ಸ್ಆ್ಯಪ್ ಅತ್ತೆ ಶರಣ್. ಇಟ್ ವಾಸ್ ಮೋರ್ ಲೈಕ್ ದ
ಇನ್ಬಾಕ್ಸ್ Normal ಮೆಸೇಜ್ SMS, SMS ಇತ್ತೀನಿ. So yeah, we used to message each other. Then inchane, I mean, it just went on. And then Arla, he was very popular, Sharan. You have to remember that. Mungaru Male ಆರೆಗ್ ಪಾಪ್ಯುಲಾರಿಟಿ ಹತ್ತು ಕೊಡ್ತೀನಿ. ಈ ಕಾಮಿಡಿ ಟೈಮ್ ಹಿಡಿದು ಅವ್ರು ಮಸ್ತ್ ಪಾಪ್ಯುಲರ್ ಇತ್ತರು. ಚೆಲ್ಲಾಟ ಬತ್ತಿತ್ತುಂಡು. He's very popular amongst the family audience. Panda, this comedy time, every household, Correct. he was popular. ಐಡ್ದಾದ ಎಂಕ್ಲಿಗೆ ಮೀಟ್ ಮಾತ ಮಲ್ಪರೆ ಒಂಚೂರು ಪ್ರಾಬ್ಲಮ್ ಆವಂದಿತ್ತುಂಡು. So it was more like phone do and all of that. Bakka no, looking back, Mungaru Male ಆತು ಮಲ್ಲ ಹಿಟ್ ಏರಿಗ್ಲ ಗೊತ್ತುಜಿ ಮುಂಗಾರು ಮಳೆ. ಐ ಥಿಂಕ್ ಅವು December 28th ರಿಲೀಸ್ ಆತೀನಿ. January 1st week ಸೆಕೆಂಡ್ ವೀಕ್ ದಾದಾ ಎಂಕಲ್ ಪೋತ ಫಿಲ್ಮ್ ತೂವೇರೆ 6 ಪೋತೆ ಅನ್ ಫಿಲ್ಮ್ ತೂವೇರೆ ಏರೆಗ್ಲ ಗೊತ್ತಿಜಿ ಇಂದು. Like we just like went in a group and we watched the film. But nobody knows all these things, different things were spoken about and, dada mata and. But, I was there from the So, Āapa dating, huh? Yeah. Yeah. ಏರೆಗ್ಲ ಗೊತ್ತಿತ್ತೀಜಿ ಆತೆ. ಅಂದೆ. ಸೊ ಮುಂಗಾರು ಮಳೆ ತೂಯಿರ್ಬೋದು ಅಪಗಾರ ಇರೋ ಒಂದು ತೂಯಾರ ಆರ್ನ ಟ್ರಾನ್ಸ್ಫಾರ್ಮೇಶನ್ ಆರ್ ಜನಕ್ಕಲ್ ಅರೆನ್ ತೂಪುನ ಟ್ರಾನ್ಸ್ಫಾರ್ಮೇಶನ್ ಬಿಕಾಸ್ ಯು ಆರ್ ಸೋ ಕ್ಲೋಸ್ ಟು ಹಿಮ್ ಅಪಗಾನೆ. See, you know what, Sharan? First of all, ಈ ಫಿಲ್ಮ್ ಇಂಡಸ್ಟ್ರಿ ದ ಕನೆಕ್ಷನ್ ಇಜ್ಜಿ. ಎನ್ನ ಪ್ರಕಾರ ಮಾತೆರೆಗ್ಲ ಇಂಚನೆ ಫ್ಯಾನ್ಸ್ ಉಪ್ಪೇರು ಪಂದು. ಸೊ ಐ ನೆವರ್ ಫೆಲ್ಟ್ ಲೈಕ್ ಈತ್ ಮಾತ ಒಂಜಿ ಮರಳು ಕಟ್ಟು ನಿಜ ನಕ್ಕಲು ಪಂಡ ವಾ ಸರ್ಟನ್ ಎಕ್ಸ್ಪೀರಿಯನ್ಸ್ ಏನ್ ಪನ್ನೋಡೆ ಅಂಡ. There were times when I don't know if I can say all these things here. We were in his apartment. ಪಾಪ ಏರ ಬತ್ತು ಕೈ ಕಟ್ಟು ಮಲ್ತದು ಇಡೀ ಫ್ರಂಟ್ ಡೋರ್ ಲೈಕ್ ಫುಲ್ ಬ್ಲಡ್. ಆತ್ ಕ್ರೇಜ್ ಇಲ್ಲದ ಎದುರು ಇಡೀ ಫ್ರಂಟ್ ಡೋರ್ ಬ್ಲಡ್ ಆಲ್ ಪೋಪುಜಿ ಅಲ್ಪ ಅಂದ. ಶಿ ವಾಸ್ ನಾಕಿಂಗ್ ಆನ್ ದ ಮೇನ್ ಡೋರ್. ಯಾನ್ ಪೋಪುಜಿ ಯು ಹ್ಯಾವ್ ಟು ಕಮ್ ಔಟ್, ಯು ಹ್ಯಾವ್ ಟು ಟೆಲ್ ಐ ಲವ್ ಯು ಪಂದ್. ಆತ್ ಮಾತ ಕ್ರೇಜ್ ನಾಟ್ ಗುಡ್ ಅತಿ. ಅಪ್ಪಾಗ ಐ ಸ್ಟಾರ್ಟೆಡ್ ಟೇಕಿಂಗ್ ಸೀರಿಯಸ್ ಆರ್ನ ಒಂಜಿ ಲೈಕ್ ಅಡೆ ಮುಟ್ಟ ಎಂಕ್ ಲೈಕ್ ಮಾತೆರೆಗ್ಲ ಇಂಚನೆ ಫ್ಯಾನ್ಸ್ ಉಪ್ಪೇರು ಮಾತೆರೆಗ್ಲ ಲೈಕ್ ಈತು ಲೈಕ್ ಜನಕ್ಕಲು ಬರ್ಪೇರು ಪಂಡದು. ಒನ್ಸ್ ಐ ರಿಮೆಂಬರ್ ಒಂಜಿ ಕಾಲೇಜಿಗೆ ಹೋಗುವ ಹಿಂದಕ್ಕೆ ಪೋತೀನಿ, ಗೆಸ್ಟ್ ಆದ ಪೋತೀನಿ. ವಾಪಸ್ ಬನ್ನಾಗ ಕುಂಟಿಜ್ಜಿ ದೇ ಟೋನ್ ಹಿಸ್ ಎಂಟೈರ್ ಶರ್ಟ್. ಗರ್ಲ್ಸ್ ಮಾತ ಇಡೀ ಬೆರಿ ಮಾತ ಸ್ಕ್ರಾಚ್ ಮಲ್ತದೀತೇರು, ಫುಲ್ ಸ್ಕ್ರಾಚ್ ಇಂಚ್ ಲೈಕ್ ಬಿಕಾಸ್ ದೇ ಆರ್ ನಾಟ್ ಏಬಲ್ ಟು ಗೆಟ್ ಹೋಲ್ಡ್ ಆಫ್ ಹಿಮ್. ಬೈಟ್ ಮಲ್ತದಾರೇನು, ಸ್ಕ್ರಾಚ್ ಮಲ್ತದು ವಿದೌಟ್ ಕ್ಲೋತ್ಸ್. ಶರ್ಟ್ ದೇವ್ ಟೋನ್, ಹೀಸ್ ಜಸ್ಟ್ ರ್ಯಾಪ್ಡ್ ಒಂಜಿ ಶಾಲ್ದಲ್ಲಕ್ಕ ರ್ಯಾಪ್ ಮಲ್ತದ ಇಲ್ಲಾಗ ಬತ್ತೀನಿ ಯಾರು. ಸೊ all that I started realizing these kind of things. Oh, this is something special. Incha, like not everybody goes through this pand. Correct. ಅಂಚಿನ ಒಂಜಿ ಕ್ರೇಜ್. ಸೊ നിങ്ങൾ ಡೇಟಿಂಗ್ ಫೇಸ್ ಇಡ್ತಾರೆ ಐದು ಬಕ್ಕ ಒಂಜಿ ದಿನ ಒಂಜಿ ಮದ್ಮೆತ ಆಪುನ ಒಂಜಿ ಆ ಒಂಜಿ ನೆನಪುಂಡ ಒಂಜಿ ಒಂಜಿ ಮಲ್ಲ ಡಿಸಿಷನ್ ಲೈಫ್ ಆರ್ನಲ್ ಲೈಫ್ ಮಲ್ಲ ಡಿಸಿಷನ್. ಬಿಕಾಸ್ ತುಲೆ ಕೆಲವು ಸಲ ಆನ್ಲೆಗೆ ಎಂಕ್ಲೆಗೆ ಬತ್ತಕೇನುವೇರು ಒಂಜಿ ಕ್ರಿಯೇಟರ್ಗೆ ಬತ್ತಕೇನುವೇರು ವಿತ್ ಯು ಮೈಟ್ ಲೂಸ್ ಹಾಫ್ ಆಫ್ ಯುವರ್ ಫೀಮೇಲ್ ಆಡಿಯನ್ಸ್ ಲಕಲ್ಲ. ಕೆಲವರಿಗೆ ಭಯಂಕರ ಬೇಜಾರು ಆಪುಂಡು ಹಾರ್ಟ್ ಬ್ರೇಕ್. ಸೊ ಇರೆಗ ಆ ಮದ್ಮೆ ಟೈಮದ ದಾಲ ನೆನಪುಂಡ ದಾಲ ಸ್ಟೋರೀಸ್ ಕನ್ವಿನ್ಸ್ ಮನ್ಪೇರು ಒಪ್ಪುನ ಅತ್ತನ ಪೇರೆಂಟ್ಸ್ಡ ಪಾತೆರ್ನ. See, Sharan, from the beginning, ಪಂಡ ಎನ್ನ ಇಲ್ಲಲು because we didn't have the cinema connection ಇತ್ತಿಜ್ಜಿ ಅತ್ತೆ. So for them film actor ಮದ್ಮೆ ಆಪುನಿ ಪಂಡ ಒಂಚೂರು they were lot like ದಾದಾ ಸೆಟ್ ಕರಿಯರ್ ಉಪ್ಪುಜಿ ಅಕ್ಲೆಗ್ ಮಾತ ಪಂಡ ಒಂಜಿ ಗ್ಯಾರಂಟಿ ಇಜ್ಜಿ ಅಕ್ಲಿನ ಕರಿಯರ್ದ ಫಿಲ್ಮ್ದ ದಾದಾ ಆಪುಂಡ ಏರಿಗೆ ಗೊತ್ತುಂಡು ಮಾತ ಪಂಡ. But over a period of time, I think ಇತ್ತೆ they like him more than me. ಎನ್ನ ನೆರೊಂದುಪ್ಪೇರೆ ಇಂಬಲ ಎಂಚ ಅಂಡಲ ಮದ್ಮೆ ಆಯನ ಬಂದು. But otherwise, in the beginning, yes, there was ಒಂಜಿ ಇಂದಿತ್ತುಂಡು ಬ್ಯಾಕ್ಲಾಶ್ ಇತ್ತುಂಡು ಎನ್ನ ಇಲ್ಲಾಡ್ದು. But all that was sorted out and it was set that ಎಂಕ್ಲು ಮದ್ಮೆ ಆಪ. Even Ganesh didn't know that ಈತ್ ಇಂದ ಆಪುಂಡು ಪಂಡ ಲೈಕ್ ಆರೊಂಜಿ ಮದ್ಮೆ ಆಪುನನೆ ಒಂಜಿ ಈತ್ ಮಲ್ಲ ವಿಷಯ ಆಪುಂಡು ಬಂದು ಎಂಕ್ಲೆಗ್ಲ ಗೊತ್ತಿಜ್ಜಿ ಆರೆಗ್ಲ ಗೊತ್ತಿಜ್ಜಿ. ಅಟ್ ಲೀಸ್ಟ್ ಹೀಸ್ ಫ್ರಮ್ ದ ಇಂಡಸ್ಟ್ರಿ, ಆರೆಗ್ ಗೊತ್ತಾವಡತ್ತೆ. Maybe he himself never understood his importance that ಈತ್ ಜನಕ್ಕುಲೆಗ್ ಬೇಜಾರ್ ಆಪುಂಡು ಆರ್ ಮದ್ಮೆ ಅಂಡ ಬಂದು ಲೈಕ್ ಗೊತ್ತಾಂಡತ್ತೇರೆ. I mean, that was, it shocked him also. ಅದಾಲ ಇಂಚಿನ ಪುರ ಇತ್ತನ ಲೆಟರ್ಸ್ ಬರೆಪುನ ಆರೆಗು ಬೈದಿನ ಲೆಟರ್
ಬತ್ತೆಲ್ಲ ಎಂಕ್ಲೆಲ್ಲ ಇಲ್ಲಾಡು ದಿ ಎಂಟೈರ್ ವಾರ್ಡ್ರೋಬ್ ಅಲ್ತಿರ್ದು ಲೈಕ್ ಕಾಮಿಡಿ ಟೈಮ್ ಬಿಡು ಮಾತ್ರ ಹೈಯೆಸ್ಟ್ ಬರೋಂದಿತ್ತು ಬೊಕ್ಕ ನೆಕ್ಸ್ಟ್ ಮುಂಗಾರು ಮಳೆ ಬೊಕ್ಕ ಚೆಲುನೆ ಚಿತ್ತಾರ ಬೊಕ್ಕ ಮಾತ ಇಟ್ ವಾಸ್ ಮೋರ್ ಲೈಕ್ ದ ಗರ್ಲ್ಸ್ ಲವ್ ಲೆಟರ್ ಬರೀಪುರಿ ಏತ್ ಲೆಟರ್ ಉದಯ ಟಿವಿಡ್ ಇನಿಕ್ಲ ದೇರ್ ಇಸ್ ಲೈಕ್ ಅ ರೆಕಾರ್ಡ್ ಏರ್ಲ ಬ್ರೇಕ್ ಮಲ್ತಿಜಿ ಹೈಯೆಸ್ಟ್ ಲೆಟರ್ ಬರ್ಪುನಿ ಲೈಕ್ ಗಣೇಶ್ಗೆ ಲೈಕ್ ಅಪ್ಪ ಎಂಚೆಂಚ್ ಅಂಡ್ ದಿ ಎಫರ್ಟ್ ಐಕೊಂಜಿ ಪಾಡುವಿರತ್ತೆ ಲೈಕ್ ಏತ್ ಆರ್ಟಿಸ್ಟಿಕ್ ಆದ ಲೆಟರ್ ಬರೆಪುನಿ ಏತ್ ಕಂಟೆಂಟ್ ಐತಾ ಏತ್ ಪಿಕ್ಚರ್ ದಾರ್ನ ಒಂಜಿ ಐ ಡೋಂಟ್ ಥಿಂಕ್ ಎಂಕ್ಲೆಡಲ್ಲ ಆತ್ ಫೋಟೋಸ್ ಉಂಡಾರ್ನ ಆತ್ ಫೋಟೋಸ್ ಕಟ್ ಮಲ್ತದು ದಾದಾದ ಆರ್ಟ್ ಮಲ್ತದು ಮಾತ ದಿ ಎಫರ್ಟ್ ಪಾಪ ಲೈಕ್ ಯು ನೋ ದೇ ಪುಟ್ ಇನ್ ಬಿಕಾಸ್ ಇಟ್ ಡಸಂಟ್ ಹ್ಯಾಪನ್ ರಡ್ಡ್ ದಿನಟ್ ಮಾತ ಆಪು ಜೋ ಮಲ್ಪರೆ ಕರೆಕ್ಟ್ ದೇ ಮಸ್ಟ್ ಹ್ಯಾವ್ ಡನ್ ಇಟ್ ಫಾರ್ ಮಂತ್ಸ್ ಟುಗೆದರ್ ಅವೆನ್ ಮಾತ ಯು ನೋ ಲೆಟರ್ ದ ರಾಶಿ ಇನಿಕ್ಲ ಉಂಡು ರಾಶಿ ಐ ಲವ್ ಯು ಐ ಲವ್ ಯು ಐ ಲವ್ ಯು ಬಂದು ಇರಗೆಂಜ ಅವೇನ್ ಪರ ತೂನಾಗ No, see, in the beginning, I never understood this. This is what I try to tell. Maybe even Ganesh didn't understand this. Yanla discussion la maltina undu that, you know, maybe everybody, materegla, mata stars gla inchinane onji indu uppundu pandu, like response uppundu pandu. But certain period panda, ire gottunda tenklena madme time udu, like 4 jana, they committed suicide mata. ಅಂದೆ Yeah, so ಅಪ್ಪಾಗ we were shell shocked ಪಂಡ ಈತ್ ಪ್ರೀತಿಯ ಈತ್ ಒಂಜಿ ಪಂಡ ಜೀವ ಪೋಪುಲಕ್ಕ ಈತ್ ಮಾತ ಒಟ ಒಂಜಿ ಇಂದು ಪಂದು we were shocked. ಅವೇನ್ ಇರೆಂಚ ಡೀಲ್ ಮಾಡ್ತಾರ ಅಂಚಿನ ನ್ಯೂಸ್ China panda, first of all, this marriage was made such a hue and cry about. Boka indu avundundu onji sided, like, you know, everything came as a shock to us. Idea ne iji, because see, if we knew all these things, we would have been prepared. Inkle madme appa pandu set adittundu. I mean, inkle daige pidai panodavenu. It is a family affair, it's a private affair. Inkle decide malta madme avundula. Inklegla gottiji, Ganeshigla gottiji that, you know, Ganesh madme apunane eat mala matter apundu pandu. Like, there are so many people who are going to be upset pandu. Idea ittudinda, he would have taken some precautionary measure atte panda, at least onji. We always thought marriage is a private affair, which we don't pidai panpuna burchi pandu. Why pandu? ಅಪ್ಪ ನೀರಿಗೆ ಒಂಜಿ ಮ್ಯಾರೇಜ್ ದ ಒಂಜಿ ಹ್ಯಾಪಿ ಟೈಮ್ಸ್ ದ ನಡುಟ್ಲ ಒಂಜಿ ಈತ್ ಪ್ರೆಷರ್ ಪ್ರೆಷರ್ ಯಾ ಏತ್ ಜನ ಬೇಜಾರು ದಾಯಿಗೆ ಈತ್ ಬೇಗ ದ್ಯಾಟ್ ದಿಸ್ ಐ ಡೋಂಟ್ ನೋ ಹೌ ಇರೆಗ್ದಲ್ಲ ಹೇಟ್ ತಿಕ್ಕೊಂಡಿತ್ತನ ಅಪ್ಪಾಗ ಹೇಟಪ್ಪ ಬೋ ಹೇಟ ದಿಸ್ ಟು ಹೇಟ್ ಮೀ ಶರಣ್ ಪಂಡ ಎಂಕೆ ಶಾಕ್ ಅಯ್ಯೋ ಇಂಚಿನ ಮಲ್ತುಡಿ ಏನು ಐ ಸ್ಟಿಲ್ ರಿಮೆಂಬರ್ ಯಾನು ಮಳೇಲಿ ಜೊತೆಲಿ ಶೂಟಿಂಗ್ ಹೋತೆ ಬಿಕಾಸ್ ದಟ್ ವಾಸ್ ಮೈ ಪ್ರೊಡಕ್ಷನ್ ಅತ್ತೆ ಹೆಂಗ್ಲಿ ಶೂಟಿಂಗ್ ಮಲ್ತುಂದುಲ ಗಣೇಶ್ನ ಅಸಿಸ್ಟೆಂಟ್ ಒಳ್ಳೆ ಮ್ಯಾನೇಜರ್ ಇರ್ತದೆ ಮೇಡಮ್ ನೀವು ಒಳಗೋಗಿ ಮೇಡಮ್ ನೀವು ಒಳಗೋಗಿ ಕ್ಯಾರವಾನ್ ನಡೆದು ಬತ್ತೆ ಅಂತಿರ್ತ ಯಾಕೆ ರೇಣು ಮೇಡಮ್ ಪ್ಲೀಸ್ ಅಕ್ಲಿಗ್ಲ ಪಾಪ ಪನ್ರೆ ಒಂಜಿ ಥರ ಪಂಡ ಅಲ್ಪ ಕುಲೊಂದು ಇವಳೆ ಅವನ ಮದುವೆ ಆಗಿದ್ದು ಪಂಡ ದೇ ಆರ್ ನಾಟ್ ಲೈಕಿಂಗ್ ಮೀ ನನ್ನ ತೂರೆಲ್ಲ ಗಣೇಶ್ನೊಟ್ಟಿಗೂ ಇಷ್ಟ ಒಂದಿಜ್ಜ ಅಕ್ಲಿಗೆ ಇವಳೆ ಮದುವೆ ಆಗಿದ್ದು ಬಂದು ಲೈಕ್ ಕುಟ್ಟೊಂದು ಪಾತ್ರ ಒಂದು ಎಲ್ಲರಿಗೆ ಲೈಕ್ ಏನೋ ಟಿಲ್ ದೆನ್ ದೇವ್ ಲೈಕ್ ಗಣೇಶ್ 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 ಬಂದು ಯಾನ್ ಬತ್ತಿ ಕೂಡಲೇ ಒಂಜಿ ಹೇಟ್ರೇಡ್ ದಟ್ ಈಸ್ ವೆನ್ ಇಂಕ್ ಅವು ಇತ್ತೆ ಏನಂಡ ಇಂಕ್ ಒಂಚೂರ್ಲ ಬೇಜಾರ ಅಪ್ಪುಜಿ ಶರಣ್ ಬಿಕಾಸ್ ಇಟ್ ಈಸ್ ದೇರ್ ಲವ್ ವಿಚ್ ಹಸ್ ಗಾಟ್ ಹಿಮ್ ಹಿಯರ್ ಕರೆಕ್ಟ್ ಎನ್ನ ಮಿತ್ ಹೇಟ್ ಇತ್ತಂಡ ಎಂಕ್ ಐ ಮೀನ್ ಇಟ್ ಇಸ್ ಓಕೆ ಐ ಮೀನ್ ರೆಡಿ ಟು ಟೇಕ್ ದಟ್ ಹೇಟ್ ಇಟ್ಸ್ ಓಕೆ ಬಟ್ ದ ಲವ್ ಫಾರ್ ಹಿಮ್ ವಾಟ್ ದೇ ಹ್ಯಾವ್ ಗಿವನ್ ನೋ ಹೀ ಈಸ್ ದ ಒನ್ ಹೂ ಇಸ್ ಯು ನೋ ಗಿವಿಂಗ್ ಹಿಮ್ ದಟ್ giving them that entertainment la onji love la onji indu mata arna mittu padam okay it's okay if they hate me ಇರೆಗಂಚ ಹೇಟ್ ತಿಕ್ನಾಗ ಆರ್ ಬತ್ತದ ಇರಡ ಕುಲ್ದದಲ್ಲ ಪಂತಿನೊಂಡ no he knows are gottundu that I understand all these things and bokka popunane untaye mata and popune ijji shooting spot gu popuji functions gla kami malte because fans don't like it you know they are important to us ಇಂಕ್ಲೆಗ್ ಅಕ್ಲು ಬೋಡು ಪಂಡ ಇತ್ತೆ ಮಾತೆರೆಗ್ಲೆ ಗೊತ್ತ ದಟ್ ವಾಸ್ ಅ ಬಿಗಿನಿಂಗ್ ಪೀರಿಯಡ್ ಏನ್ ಪನ್ಪುರಿ ಇತ್ತೆ ಅತ್ತಪ್ಪ ಇತ್ತೆ ದೇ ಲವ್ ಮೀ ಅಟ್ ಲೀಸ್ಟ್ ಮೋಸ್ಟ್ ಆಫ್ ದೆಮ್ ಬಟ್ ತುಲೆ ಏನ್ ನಾವು ಅವು ಇನ್ನವೇ ಒಂಜಿ ಸ್ಯಾಕ್ರಿಫೈಸ್ ಐತೆ ಫಾರ್ ಹಿಸ್ ಕರಿಯರ್ ಹಿಸ್ ಆಡಿಯನ್ಸ್ ಇಟ್ ಇಸ್ ಇಂಪಾರ್ಟೆಂಟ್ ಬಿಕಾಸ್ ಅಕ್ಲು ಮಲ್ತೀನಿ ಯಾರೇನು ಅಕ್ಲು ಆ ಲವ್ ಕೊರ್ದು ಮಲ್ತೀನಿ ಯಾರೇನು ಆತ ಒಂಜಿ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಮಲ್ತೀನಿ ಸೊ ವಿ ಹ್ಯಾವ್ ಟು ಲಿವ್ ಅಪ್ ಟು ದೇರ್ ಯು ನೋ ಇತ್ತೆ ಇಜ್ಜಿಂಡ ಅಪಾಗ ಇಚ್ಚಿಂಡ ಆಫ್ಟರ್ 4 or 5 years we had to get married ಅವೊಂಜಿ acceptance ಬರೋಡೆ ಅಕ್ಲೆಗ್ ಬಟ್ ಐ ಆಮ್ ಜಸ್ಟ್ ಟೆಲಿಂಗ್ ಮೇ ಬಿ ದ್ಯಾಟ್ ಕೇಮ್ ಆ ಪೀರಿಯಡ್ ಅಕ್ಲೆಗ್ ಶಾಕ್ ಆದ ಬತ್ತುಂಡವು ಮದ್ಮೆ ಆತಿನ
ಬಟ್ ಅಕ್ಲೆ ಗೊತ್ತಿಜ್ಜತೆ ಐತ ಪಿರವ್ ಲೈಕ್ ವಿ ಹ್ಯಾಡ್ ಆಲ್ಮೋಸ್ಟ್ 1.5-2 years ಆಫ್ ಪ್ಲಾನಿಂಗ್ ಟು ಗೆಟ್ ಮ್ಯಾರಿಡ್ ಪಂದ್ ಅಕ್ಲೆ ಗೊತ್ತಿತ್ತಿಜಿ ಎಂಕ್ಲು ಓಲ್ಲ ಬತ್ತದ ಒಂಜಿ ಕ್ಲಾರಿಫಿಕೇಶನ್ ಲ ಕೊರ್ತಿತ್ತಿಜಿ ಲೈಕ್ ಈ ಪ್ಲಾನ್ಸ್ ಇತ್ತುಂಡು ಪಂದ್. ಓಕೆ ಈ ರಡ್ಡು ಸಲ ಮೆನ್ಷನ್ಲ ಮಲ್ತಾರೆ ಇನ್ನು ಮ್ಯಾರೇಜ್ ಟೈಮ್ ಕೆಲವು ಪೂರ ವಿಷಯ ಆ್ಯಂಡ್ ಮಸ್ತ್ ಜನಕ್ಲೆಗ್ ಅವು ರೂಮರ್ಸ್ಲ ಗೊತ್ತುಂಡು. ಆರ್ ಯು ಓಕೆ ಟಾಕಿಂಗ್ ಅಬೌಟ್ ಅಬೌಟ್ ವಿಚ್ ಒನ್? ಆ ರೂಮರ್ಸ್ ಬತ್ತಿತ್ತುಂಡು ಡಾನ್ ಸಮಥಿಂಗ್ ಅವು ಒಂಜಿ ಥ್ರೆಟನ್ ಮಲ್ದಿನ ಅಂಚಿನ ಪೂರ ಭಯಂಕರ ಸ್ಟೋರೀಸ್ ಇತ್ತುಂಡು ಇತ್ತೆಲ್ಲ. ಇಫ್ ಯು ಲುಕ್ ಅಪ್ ಆನ್ ಗೂಗಲ್ ಅವು ಒಂಜಿ ಬರ್ಪುಂಡು. ಸೊ ಐತದಲ್ಲ ಪಂಡ್ರಂಡ. Sharon, see, I don't know who created this story, first of all. Dawn pattondu madme are ಈತು ವರ್ಷ ಬದುಕ್ಯಾರ ಆಪುಂಡ. I mean, is it even possible? ಜನಕ್ಲೆಗ್ ಅರ್ಥಲ್ಲ ಆಪುಜ್ಜಿ, like, how long can you continue in one marriage? ಥ್ರೆಟನ್ ಮಲ್ತದು ಪಂದ್ 14 ವರ್ಷ ಅಂಡು. Sharon, I mean, ಇತ್ತೆಲ್ಲ ಎಂಕ್ ಕಮೆಂಟ್ಸ್ ಟು ಸಮ್ ಪೀಪಲ್, ಓ ಇವಳು ಹೆದ್ರಿಸಿ ಮದುವೆ ಆದ್ಲು, ಅಯ್ಯೋ ದೇವರೇ ಯಾನ್ ಏರೆಗೆ ಪನ್ಪು ನಿಂದೇನ್ ಹೆದ್ರಿಸಿ ಮದುವೆ ಮಲ್ಪರ ಆಪುಂಡ. ಈತು ವರ್ಷ ಬದುಕರೆ ಆಪುಂಡ ರಡ್ಡು ಜೋಕುಲ್ಲ ಅಂಡ್ ಹೆದ್ರಿಸಿ. ದಿಸ್ ಇಸ್ ದ ಫನಿಯೆಸ್ಟ್ ಜೋಕುಲ್ಲ ಆಪುನ ಹೆದ್ರಿಸಿ. ಸೊ ಯಾ, ಐ ಮೀನ್ ವಿ ಡಿಂಟ್ ಅಪ್ಪಗ ಸೋಷಿಯಲ್ ಮೀಡಿಯಾ ಮಾತ ಇತ್ತಿಜಿ ವೇರ್ ವಿ ಕ್ಯಾನ್ ಎಂಕ್ಲೆನ ಪಾರ್ಟ್ ಆಫ್ ದ ಸ್ಟೋರೀಸ್ ಬತ್ತದು ಒಂಜಿ ಪೋಸ್ಟ್ ಪಾಡ್ಬಿಡುಂಡ ದೀಸ್ ಆರ್ ಆಲ್ ರಾಂಗ್ ಇನ್ಫಾರ್ಮೇಶನ್ ಅಂದು ಅವು ಇಂದು ಮಾತ ಪಾಡ್ದು ಬಿಡುಪೇರೆ. ಅಪ್ಪಗ ಅವು ಮಾತ ದಾಲೇಜಿ ಯಾನೆಂಚಿನ ಐಕೋಸ್ಕರ ಕುಲ್ಲೊಂದೊಂಜಿ ಇಂಟರ್ವ್ಯೂ ಕೊರೋಣ. We didn't find it important to clarify with anyone because enkle gottu nenkle daada pandu we are leading a good life. We were so busy with our life too. Madme and immediately 1 year and show production chalu malte maleli joteri picture malda. So enkle we were busy doing all of that work. So we didn't feel it important and clarification eregla korodu pandu. And irtule irgdala movies the connection ichand. So at once ಒಂದು ಪೂರ ನ್ಯೂಸ್ ಬಂದಾಗ ಇರೇನು ಆ ನಮ್ನೆ ಡಿಫೇಮ್ ಮಲ್ಪುನಾಗ ಇರೆಗ್ ಅವು ಹಿಟ್ ಆತಿಜ ಬೇಜಾರಾತಿಜ. It hit me a lot. ಸುಳ್ಳುದಾಯಗಪ್ಪ ನೋಡ್ ಶರಣ್. It troubled me a lot. ಎಂಕ್ ಮಸ್ತ್ ಬೇಜಾರಂಡ್ that especially this matter ಈ ಥ್ರೆಟನ್ ಮಲ್ತದು ಮದುವೆ ಆಪುನ ವಿಷಯ ಉಂಡತೆ. It is ಪಂಡ a girl like me ಅಗತ್ಯ ಇಜ್ಜಿ ಎಂಕ್ಲೆಗ ಅವ್ ಮತ ಮಲ್ಪುನಿ. ಐ ಮೀನ್, ಇಸ್ ಇಟ್ ಪಾಸಿಬಲ್ ಆಲ್ಸೋ? ಮೇ ಬಿ ನಾವು ಇತ್ತೆ, ಮೇ ಬಿ ದೇ ಥಾಟ್ ದಟ್ ದಿಸ್ ಇಸ್ ಅ ವೆರಿ ಶಾರ್ಟ್ ಲಿವ್ಡ್ ಮ್ಯಾರೇಜ್ ಪಂದ್ ಎಂದಿಕ್ವೇರ್ ಮಸ್ತ್ ಜನ, ಐ ನೋ ಇಟ್. ಸೊ ನಾವು ದ್ಯಾಟ್ ಇಟ್ ಇಸ್ 14 ವರ್ಷ ಅಂಡ್ ಥ್ರೆಟನ್ ಮಲ್ತದ ಈತು ವರ್ಷ ಬದುಕರೆ ಸಾಧ್ಯ ಇಜ್ಜಿ. ಸೊ ನಾವು ಇಟ್ಸ್ ಓಕೆ. ಇನ್ ದ ಬಿಗಿನಿಂಗ್ ಯೆಸ್ ಇಟ್ ಟ್ರಬಲ್ಡ್ ಮೀ ಲೈಕ್ ಸುಳ್ಳು ಪನ್ನೋಡು 18 years ಪಂಡರ್ ಜನಕ್ಲೆಗ್ ಒಂಜಿ ಸೀಕ್ರೆಟ್ ಪನ್ಲೆ 18 years ಹ್ಯಾಪಿಲಿ ಮ್ಯಾರೇಜ್ ಉಪ್ಪುಡಂಡ. Tell us, give us like 3 tips. Happy marriage, the tips. Happy marriage tips is don't get into each other's nerves. Panda, both of us are working. Aidadu onchuru enkle busy ulla. Maybe when both of us are busy, aik mata time tikkuji. So whenever we have time, we are trying to spend time with the kids, family, friends. That's most important. Enkle na onji gang of friends every month or once in 3 months enkle mata meet Āapa. Karaoke uppun enklena sessions. Yeah, we love singing, all of us. Mast jana uller enklena gang like Sangeeta Gururaj and Ravi Shankar and everybody matella singers. Full gamat malpo enklu. So ಐಡ್ದಾದು ಆ್ಯಂಡ್ ಮೋಸ್ಟ್ ಆಫ್ ದ ಟೈಮ್ ಎಸ್ಪೆಷಲಿ ಈ ಮದುವೆ ಆದು ದಟ್ 5-10 years ಇತ್ತೆ ಒಂಚೂರು ಡ್ಯೂರೇಷನ್ ಇತ್ತೆ ಮಲ್ಲ ಬಜೆಟ್ ಫಿಲ್ಮ್ಸ್ ಮಾತ ಬರೋಂದುಂಡು ಟೈಮ್ ಸ್ಪ್ಯಾನ್ ಲೈಕ್ ಆರೆಗೆ ಒಂಚೂರು ಬ್ರೇಕ್ ದೆತನೊಂದು ಉಲ್ಲೇರಾರು ಲೈಕ್ ಇಟ್ಸ್ ಟೂ ಮಚ್ ವರ್ಕ್ಔಟ್ ಬೊಕ್ಕ ಇಂದು ಶೂಟಿಂಗ್ ಮಾತ ಮಸ್ತಿ ಅಪ್ಪಗ ಬ್ಯಾಕ್ ಟು ಬ್ಯಾಕ್ ಐನ್ ಆಜಿ ಪಿಕ್ಚರ್ ಮಲ್ಪುನಿ ಪಂಡ ಡೇ ನೈಟ್. ಐ ಸ್ಟಿಲ್ ರಿಮೆಂಬರ್ ಇಂದು ಸೂಪರ್ ಮಿನಿಟ್ ಒಂಜಿ ಶೋ ಮಲ್ತೊಂದಿತ್ತೆ. ಡೇ ಟೈಮ್ ಹಿ ಯೂಸ್ ಟು ಶೂಟ್ ಫಾರ್ ಫಿಲ್ಮ್ಸ್, ರಾತ್ರಿ ಸೂಪರ್ ಮಿನಿಟ್ ಶೂಟಿಂಗ್ ಮಲ್ಪುನಿ. ಲೈಕ್ 24 hours ಸರ್ಕಲ್ಡ್ ಶೂಟ್ ಮಲ್ಪುನಿ. ಅದು ಓಲ್ ಟೈಮ್ ಉಂಡು ಕಿರಿ ಮಲ್ಪರೆ ಯಾ ಫಿರ್ ಇವನ್ ಫೈಟ್ ಮಲ್ಪರೆ ಓಲ್ ಟೈಮ್ ಉಂಡು. ಅಂದ್ರೆ ಈರೆಗ ಅವು ಎಫೆಕ್ಟ್ ಆವಂದಿಜಂದ ಬಿಕಾಸ್ ಇತ್ತೆ ಕೆಲವರು ಪನ್ಪೆರತೆ ಏಪಲ್ ಒಂಜಿ ಪಾರ್ಟ್ನರ್ಗೆ ಟೈಮ್ ಕೊರೋಡು ಒಂದು ನಿಕ್ಲ ನೈಟ್ ಏಪಲ್ ಐತ ಇಶ್ಯೂ ಬೈಚಂಜಿ ಟೈಮ್ ಕೊರ್ಪುನೈತ ಟೈಮ್ ನೋ ಬಿಕಾಸ್ ಈ ಗಣೇಶ್ ಇಸ್ ಅ ಕೈಂಡ್ ಆಫ್ ಪರ್ಸನ್ ಆರೆಗೆ ಟೈಮ್ ಇತ್ತಿನ ಇಲ್ಲಡೆ ಒಪ್ಪುನಿ ಯಾರು. ಹಿ ಇಸ್ ನಾಟ್ ಲೈಕ್ ಗೋಯಿಂಗ್ ಔಟ್ ಏನೇನು ಇತ್ತಿನಲ್ಲ ಎಂಕ್ಲಿ ಇಲ್ಲಗೆಲೆ ಎಪ್ಪುನಿ. ವಿ ಆರ್ ಲೈಕ್ ಹ್ಯಾವಿಂಗ್ ಫನ್ ಎಟ್ ಹೋಮ್, ಜಾಮಿಂಗ್ ಸೆಷನ್ಸ್ ಎಂಕ್ಲೆನ ಇಲ್ಲಡೆ ಆಪುಂಡು ಮಾತ. ಸೊ ಆತ್ ಲೈಕ್ ಐ ಡೋಂಟ್ ಇವನ್ ಲೈಕ್ ಏನು ಕುಕ್ಕುದು ಮಾತ ಇರಿಟೇಟ್ ಮಲ್ಪುನ ಟೈಪ್ ಅತ್. ಹಿ ಈಸ್ ಇನ್ ಇಸ್ ಸ್ಪೇಸ್, ಐ ಆಮ್ ಇನ್ ಮೈ ಸ್ಪೇಸ್, ಐ ಆಮ್ ವರ್ಕಿಂಗ್, ಆರ್ಲ ವರ್ಕ್ ಮಲ್ತೊಂದುಲ್ಲೇರೆ ಐಡ್ದಾದು ಎಂಕ್ಲು ಟೈಮ್ ತಿಕ್ಕಿನಾಗ ವಿ ವಾಂಟ್ ಟು ಡೂ ಸಮಥಿಂಗ್ ಪೊಟೆನ್ಷಿಯಲ್ ಐಟ್. ವೈ ಟು ಸಿಂಪ್ಲಿ ವೇಸ್ಟ್ ಟೈಮ್.
ನಿಕಲ್ನ ಇಂಚಿನದಲ್ಲ ಉಪ್ಪುಂಡ ರಿಚುವಲ್ ಲಕ್ಕ ಉಂಡ ಎಂಕಲ್ ವರ್ಷಗೊರ ಮುಲ್ಪೋಡು ಈಗಿನ ಒಂಜಿ ಟೈಮ್ ತಿಕ್ಕನಾಗ ಇಂಚ ಒಲಂಡ ವನಸ್ಪೋಡು ವಾಟ್ ಎವರ್ ಒಣಸಪೋ ಎಂಕ್ಲೆಗ್ ಎಂಚ ಆತಂಡು ಪಂಡ ಲೈಕ್ ಶೂಟಿಂಗ್ ಇತ್ತಿನಪ್ಪಾಗ ಪಿದೈ ಪೋಪುನ ಇತ್ತಿನನೆ ಇತ್ತೆ ತುಲ ಯಾನ್ ಮೂಲುಲ್ಲೆ ಮ್ಯಾಂಗ್ಳೂರುಲ್ಲೆ ಆರ್ ಬ್ಯಾಂಗ್ಳೂರುಲ್ಲೆ ಯಾನ್ ಪೋಯಿ ಕೂಡ್ಲೆ ಆರ್ ಹೈದ್ರಾಬಾದ್ ಪೋಪೆರ್ ಆರ್ನ ಶೂಟಿಂಗ್ ಉಪ್ಪುಂಡು ಸೊ ಫಾರ್ ಅಸ್ ಎಂಕ್ಲೆನ ಮೀಟ್ ಮಲ್ಪನೇ ಟೈಮ್ ಹೋಲ್ ತಿಕ್ಕೊಂಡತ್ತೆ ಇಲ್ಲಲ್ಲ ಸೊ ವಿ ವಾಂಟ್ ಸ್ಪೆಂಡ್ ಟೈಮ್ ಎಟ್ ಹೋಮ್ ಸೊ ಇಲ್ಲಲ್ಲ ಐ ಹ್ಯಾವ್ ಮೇಡ್ ಇಟ್ ಸಚ್ ಅ ಕಂಫರ್ಟ್ ಸ್ಪೇಸ್ ಅಕ್ಲೆಗ್ ಪಂಡ ಜೋಕ್ಲೆಗ್ಲ ವಿ ಹ್ಯಾವ್ ಲೈಕ್ ಎವ್ರಿಥಿಂಗ್ ಎಟ್ ಹೋಮ್ ಸೊ ವೆನ್ ಐ ವಾಸ್ ಕನ್ಸ್ಟ್ರಕ್ಟಿಂಗ್ ಅವರ್ ಹೌಸ್ ಆಲ್ಸೋ ಇಲ್ಲಲ್ಲ ಲೈಕ್ ಎವ್ರಿ ಕಂಫರ್ಟ್ ಸ್ಪೇಸ್ ಎಂಕ್ಲೆಗ್ ಒಂಜಿ ಪಾರ್ಟಿ ಏರಿಯಾ ಜೋಕ್ಲೆಗ್ ಸ್ವಿಮ್ಮಿಂಗ್ ಪೂಲು ಥಿಯೇಟರ್ ಉಂಡು ಇಲ್ಲಾಡು ಸೊ ಎವ್ರಿಥಿಂಗ್ ಇಸ್ ಎಟ್ ಹೋಮ್ ಎಂಕ್ಲೆಗ್ ಒಂಜಿ ರೆಸಾರ್ಟ್ ಪೋಯಿ ಲಕ್ಕನೇ ಆಪುಂಡು ಮಸ್ತ್ ಜನ ಪನ್ಪೇರ್ಲ ಅವೇನ್ ಇರನ್ನ ಇಲ್ಲಾಗ ಬತ್ತಿನ ರೆಸಾರ್ಟ್ ಲಕ್ಕ ಉಂಡು ಬಂದು ಸೊ ಇಟ್ಸ್ ಲೈಕ್ ವೆರಿ ಕಂಫರ್ಟಬಲ್ ಸ್ಪೇಸ್ ಎಂಕ್ಲೆಗ್. ಓಕೆ ನಿಕಲ್ ರಡ್ಜನ್ಲ ಈತ್ ಬೇಲೆ ಮನ್ಪರತ್ತೆ ನಿಕ್ಲೆ ಎಂಚ ಜೋಕ್ಲೆಗ್ ಟೈಮ್ ಕೊರ್ಪುನ ಹೌ ಡು ಯು ಮ್ಯಾನೇಜ್ ಅಕ್ಲನ ಸ್ಟಡೀಸ್ ಅಕ್ಲೆಗ್ಲ ಇಂಚ ಲೆಫ್ಟ್ ಔಟ್ ಫೀಲ್ ಆಯಿರ್ವಲ್ ಎನ್ನ ಪೇರೆಂಟ್ಸ್ ರಡ್ಜನ್ಲ ಬಿಸಿ ಹೌ ಡು ಯು ಆಲ್ ಮ್ಯಾನೇಜ್ ದ್ಯಾಟ್? See, Jokul, I think they've seen us doing. You'll not believe, Sharon, my son, he's just like, it's 10 he's doing 4 films. 4 film maltondulle. Aeg papa, ayena unje time genkila last year, school udu panodu, 4 film shoot maltondulle. Aegala, at one point we felt we are pressurizing him mula. We didn't want that. So, aklena school popun barpunane 6 gante apun, mast dura illaddu, like, you know, they're studying in a, like, onchuri illaddu, IB. ಮಲ್ತೊಂದುಲ್ಲೆ ರಕ್ಲು IGCSE ಸಿಲೆಬಸ್ ಸೊ ಮಸ್ತ್ ದೂರ ಪೋಡು ಇಲ್ಲಾಡ್ದು ಐಡ್ದಾದು ಒಂಚೂರು ಯುನೋ ಲೈಕ್ ವಿ ವರಿಡ್ ಅಬೌಟ್ ದೆಮ್ ಆಲ್ಸೋ ವೀಕೆಂಡ್ಸ್ ಅಂಡ್ ಆಲ್ ಶೂಟ್ ಮಲ್ತೊಂದಿತ್ತಾಯೆ ಇಲ್ಲಾಡು ಪಂಡ ಎಂಚ ಪಂಡ ಎಂಕ್ಲೆನ ಬಿಕಾಸ್ ದೆವ್ ಸೀನ್ ಬೋತ್ ಆಫ್ ಆಸ್ ಎನ್ನಲ್ಲ ಗಣೇಶ್ನ ದೇ ಥಿಂಕ್ ಬೀಯಿಂಗ್ ನಾರ್ಮಲ್ ಇಸ್ ವರ್ಕಿಂಗ್ ಕುಲ್ಲುನ್ ಎತ್ತು ವರ್ಕ್ ಮಲ್ಪುನ ಪಂಡ ನಾರ್ಮಲ್ ಅವು ಅಂಚ ಸೊ ಎವ್ರಿ ಒನ್ ಇಸ್ ಲೈಕ್ ವರ್ಕಿಂಗ್ ರೌಂಡ್ ದ ಕ್ಲಾಕ್. ಈರಾಗಿತ್ತು ಎಂಕ್ಲೆಗ್ ಇಂಚ ಗೊತ್ತಾಪುಜಿ ಎಂಕ್ಲೆಗ್ ಆತ್ ಬಿಕಾಸ್ ಮೂವೀಸ್ ಈ ಸೆಲೆಬ್ರಿಟಿ ಲೈಫ್ ಪೂರ ಒಂಜಿ ಲುಕ್ಸ್ ವೆರಿ ಲೈಕ್ ಫಾರ್ ಎಂಕ್ಲೆಗ್ ಆಂಡ ಒಂಜಿ ಜೋಕ್ಲೆನ್ ಇತ್ತೆ ಅಪ್ಬ್ರಿಂಗಿಂಗ್ ಪನ್ನಾಗ ಈ ಮೀಡಿಯಾ ಸ್ಪೇಸ್ ಉಪ್ಪುನ ಅಪ್ಬ್ರಿಂಗಿಂಗ್ ಲೈಕ್ ದ ಸೆಲೆಬ್ರಿಟೀಸ್ ಫ್ಯಾಮಿಲಿ ದ ಅಪ್ಬ್ರಿಂಗಿಂಗ್ ವರ್ಸಸ್ ಒಂಜಿ ನಾರ್ಮಲ್ ಎಂಕಲ್ನ ಊರುಡು ಒಂಜಿ ಅಪ್ಬ್ರಿಂಗಿಂಗ್ ಒಂಜಿ ನಾರ್ಮಲ್ ಫ್ಯಾಮಿಲಿ ದ ಅಪ್ಬ್ರಿಂಗಿಂಗ್ ದಾಲ ಡಿಫ್ರೆನ್ಸ್ ಉಪ್ಪುಂಡ? ಡಿಫ್ರೆನ್ಸ್ ದಾಲ ಇಜ್ಜಿ ಇನ್ಫ್ಯಾಕ್ಟ್ ಐ ಫೀಲ್ ಬ್ಯಾಡ್ ಫಾರ್ ದೆಮ್ ಶರಣ್ ಎಂಕ್ಲೆನ ಫ್ಯಾಮಿಲಿಡ್ ಫಸ್ಟ್ ಆಫ್ ಆಲ್ ಮೈ ಕಿಡ್ಸ್ ಅಕ್ಲೆನ್ ಪಿದೈ ಪೋರೆ ಬುಡ್ಪುಜ್ಜ ಎಂಕ್ಲು ದಟ್ ನಾರ್ಮಲ್ ಲೈಫ್ ವಿಚ್ ವೀವ್ ಅನ್ಪನೊಂದಿತ್ತೆ ಇರೆಗ್ ಊರುಡ್ ಬಾಂಬೆ ಬರ್ರೆ ಕಾತೊಂದಿತ್ತೆ ಎಂಕ್ಲು ದಸರಾಗ್ ಮಾತ ನವರಾತ್ರಿ ಮಾತ ತೋರೆ ಇತ್ತೆ ಬರ್ರೆ ಪಂತೆ ದೇ ಕಮಿಂಗ್ ಇನ್ 2 days ಮಮ್ಮಿ ಪ್ಲೀಸ್ ಕ್ಯಾನ್ ವಿ ಕಮ್ಗೆ ಯುನೋ ರಿಲೇಷನ್ಸ್ ಅಕ್ಲೆನ್ ಮಾತ ಮೀಟ್ ಮಲ್ಪರ ಅಕ್ಲೆಗ್ ಮಸ್ತ್ ಖುಷಿ ಮಸ್ತ್ ಪಂಡ ಮಸ್ತ್ ಮೋಕೆ ಮಾತೆರೆಗ್ಲ ಜೋಕುಲ್ ಪಂಡ ಆ್ಯಂಡ್ ಮೈ ಕಿಡ್ಸ್ ಆರ್ ವೆರಿ ಫ್ರೆಂಡ್ಲಿ ಪಂಡ ಅಕ್ಲೆಗ್ ಭಾರಿ ಪ್ರೀತಿ ಮಾತೆರ್ಲ ಪಂಡ ಭಾರಿ ಮೋಕೆ ಅಕ್ಲೆಗ್ ಲೈಕ್ ಆಲ್ ರಿಲೇಟಿವ್ಸ್ ಅಂಕಲ್ ಆಂಟೀಸ್ ಪಂಡ ಭಾರಿ ಮೋಕೆ ಸೊ ಅಕ್ಲೆಗ್ ಪಿದಾಯಿ ಐ ಮೀನ್ ಎವ್ರಿಬಡಿ ಎಲ್ಸ್ ಗೆಟ್ಸ್ ಟು ಲಿವ್ ಅ ನಾರ್ಮಲ್ ಲೈಫ್ ಅಕ್ಲೆಗ್ ಒಂಜಿ ಪಿದಾಯಿ ಜಾಸ್ತಿ ಪೋರೆ ಇಜ್ಜಿ ಅಲ್ಪ ಪೋಡ್ಚಿ ಮೂಲ್ ಪೋಡ್ಚಿ ಗೇಟ್ ಹಿಡ್ದು ಪಿದಾಯಿ ಪೋಡ್ಚಿ ಗೇಟ್ದ ಪಿದಾಯಿ ಇತ್ತು ಜನ ಫ್ಯಾನ್ಸ್ ಮಾತ ಬತ್ತುಪ್ಪೇರು ಪಾಪ ಲೈಕ್ ಯು ನೋ ಅಲ್ಪ ಗೊಬ್ಬರೆಲ್ಲ ಆಪುಜಕ್ಲು ಉಂತೊಂದು ದೇ ಕಾಂಟ್ ಲಿವ್ ಅ ನಾರ್ಮಲ್ ಲೈಫ್ ಐ ಮೀನ್ ಉಪ್ಪತ್ರ ಇಜ್ಜಿ ದೇ ಆರ್ ಆಲ್ ವೆರಿ ನೈಸ್ ಶರಣ್ ಅಕ್ಲೆಗ್ ದ ಕೈಂಡ್ ಆಫ್ ಲವ್ ಈವನ್ ದ ಕಿಡ್ಸ್ ಗೆಟ್ ಅತ್ತೆ ಅನ್ಮ್ಯಾಚಬಲ್ ಲವ್ ಎಂಕಲ್ ಅಪಿದಾಯಿ ಪೋಂಡಲ ಲೈಕ್ ನೀವು ಶಿಲ್ಪಾ ಗಣೇಶ್ ಅವರಲ್ವಾ ಪಂಡದು ಆ ಒಂಜಿ ಪ್ರೀತಿ ಉಂಡತ್ತೆ ಲೈಕ್ ಐ ಸೆಡ್ ದಟ್ ಬಿಗಿನಿಂಗ್ ಇತ್ತುಂಡತ್ತೆ ದಟ್ ಹಸ್ ಕಂಪ್ಲೀಟ್ಲಿ ಚೇಂಜ್ ನೌ ದಟ್ ಐ ಥಿಂಕ್ ದೇ ಅಕ್ಲೆ ರಿಯಲೈಸ್ ಆತೇರು ದಟ್ ದೇ ಆರ್ ಹ್ಯಾಪಿ ಎಂಕಲ್ ಮಾತಂಚ ಪಾತೆರ್ರೆ ಬಲ್ಲಿ ಪಂದು ದೇರ್ ಆರ್ ಸರ್ಟನ್ ಸೆಕ್ಷನ್ ಆಫ್ ಪೀಪಲ್ ಈ ತೋಜುಜಿ ಇರತ್ತೆ ಕಾಮೆಂಟ್ಸ್ ಇಡು ಮಾತ ಅಂಚಿನ ಅಕ್ಲು ಮಾತ ಬತ್ತದು ಯುನೋ ಅಕ್ಲೆನ ಎಕ್ಸಿಸ್ಟೆನ್ಸ್ ತೋಪಾರೆ ದಾದ ನಾನ್ಸೆನ್ಸ್ ಕಮೆಂಟ್ ಪಾಡೊಂದು ಉಪ್ಪೆರು ಬಟ್ ಇಟ್ ರಿಯಲಿ ಡಸಂಟ್ ಮ್ಯಾಟರ್ ಬಿಕಾಸ್ ಯು ನೋ ಇಟ್ ಎಂಡ್ ಆಫ್ ದ ಡೇ ವಿ ಆರ್ ಹ್ಯಾಪಿ. ಅಕ್ಲೆಗೆ ಏಪ ಗೊತ್ತೈನಿ ಎನ್ನ ಒಂಜಿ ಫಾದರ್ ಈತ್ ಮಲ್ಲ ಸ್ಟಾರ್ ಎನ್ನ ಮಾಮ್ಲ ಒಂಜಿ ಮೂವೀಸ್ ಉಪ್ಪುನು ಆ ಒಂಜಿ ರಿಯಲೈಸೇಷನ್ ದ ಮೂಮೆಂಟ್ ಇತ್ತಂಡ ಅಕ್ಲೆಗೆ ಲೈಕ್ ಎಂಕಲ್ನ ಚೈಲ್ಡ್ಹುಡ್ ಬೇತಕಲ್ನ ಚೈಲ್ಡ್ಹುಡ್ ಒಂಚು ಡಿಫ್ರೆಂಟ್ ಉಂಡತ ಎಂಕ್ಲೆ ಇದಾಯ ಯಾ ಸಿ Charitri also, my daughter also she also, I think, alna first picture simple sunina chamakadla al maldal. So materla shooting maltadu akle gottunditte picture dakal panda. I mean, we are all like, you know, we belong to the cinema industry. All of us have worked. Both of them have acted in Charitri alla Vihanla Radda Janala filmed malder. So ಸ್ಕೂಲ್ ಕಾಲೇಜ್ ಮಾತ ಇತ್ತೆ ದೇ ಗೆಟ್ ದಟ್ ಇಂಪಾರ್ಟೆನ್ಸ್ ಅತ್ತೆ ಇಂಪಾರ್ಟೆನ್ಸ್ ಪಂಡ ಒಂಜಿ ಯು ಆರ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಡಾಟರ್ನೋ ಸನ್ನೋ ಪಂಡ ಒಂಜಿ ಖುಷಿ ಅಕ್ಲೆಗ್ ಖುಷಿ ಪಂಡ ಲೈಕ್ ದೇ ವೆರಿ ಪ್ರೌಡ್ ಆಫ್ ದೇರ್ ಡ್ಯಾಡ್.
ಸೊ ಅಂಚ ಅಕ್ಲೆಗ್ಲ ಇತ್ತಂಜಿ ಗೊತ್ತುಂಡು ಮೂವೀಸ್ ಅಪಗಲ ಚೈಲ್ಡ್ಹುಡ್ ಪೂರ ಹಾ ಗೊತ್ತಿತ್ತು ಇತ್ತೆ ಯಾನಿಗೂ ಚೂರು ಗೊತ್ತಾರೆ ಸ್ಟಾರ್ಟ್ ಆತುಂಡು ಬಟ್ ಆಯನಲ್ಲ ಗೊಬ್ಬುನಿ ಇಸ್ ಇಸ್ 10 ಅತ್ತೆ ಲೈಕ್ ಬಟ್ ಚರಿತ್ರೆ ಎಸ್ ಶಿ ನೋಸ್. ಓಕೆ ಇದು ಯಾರು ಗಣೇಶ್ ಸರ್ ಸುಮಾರು ಇಂಟರ್ವ್ಯೂಡ್ ಬಂತೇರು ಇರ್ನ ಬಗ್ಗೆ ಮಸ್ತ್ ಸಪೋರ್ಟಿವ್ ಇಂಚ ಅಂಚ ಅಂತೂರ ಸುಮಾರು ಇರೆನ್ಲ ಪುಗಾರ್ದು ಬಂತೇರು ಇತ್ತೆ ಕೆಲವು ಇತ್ತು ಈಸ್ ಡನ್ ಲೈಕ್ ಅಮೇಝಿಂಗ್ ಮೂವೀಸ್. ಸಮ್ ಆಫ್ ದ ಮೂವೀಸ್ ಹ್ಯಾವ್ ನಾಟ್ ವರ್ಕ್ಡ್. ಅವು ವರ್ಕ್ ಆವೊಂದಿನಪ್ಪ ಇಲ್ಲಾಗ ಬಂದಾಗ ವೈಬ್ ಬೇತೆ ಉಪ್ಪುಂಡು ಆ ಡಿಫ್ರೆಂಟ್ ಉಪ್ಪುಂಡು. ಹೌ ಡು ಯು ಆಲ್ ಮ್ಯಾನೇಜ್ ಒಂಜಿ a movie that didn't do well? How do you manage out? Sharan, you would have never met a chilled out guy like him. ಹೌದಾ ಚೆನ್ನಾಗಿ ಹೋಗಿಲ್ಲ ಛೇ ಹೋ ಆಯ್ತು ಮೇ ಬಿ ನನಗೆ ಇಷ್ಟ ಆಗಿಲ್ಲ ಈತೆ ಪಂಡ ದಟ್ ಈಸ್ ವೈ ಹಿ ಸರ್ವೈವ್ಸ್ ವಿತ್ ಸೋ ಮೆನಿ ಫಿಲ್ಮ್ಸ್. ಐ ಆಮ್ ಟೆಲ್ಲಿಂಗ್ ಯು ಪಂಡ ಮಸ್ತ್ ಇಂದು ಮಲ್ತದು. ಹೀ ಈಸ್ ಓನ್ಲಿ ಲುಕಿಂಗ್ ಎಟ್ ಫ್ಯೂಚರ್ ಯಾನು ವಾಟ್ ಬೆಟರ್ ಕೊರೋಡು ಪಂದು. ಶರಣ್ ಯಾನಿತ್ತೆ ಫಿಲ್ಮ್ ಅಲ್ದೆ ಟಿಲ್ ಇಟ್ ರೀಚಸ್ ದ ಪೀಪಲ್ ಎಂಕಿ ಎಂಚ ಗೊತ್ತುಪ್ಪುಂಡು. ಅಕಾರ್ಡಿಂಗ್ ಟು ಮೀ ದ ಪ್ರಾಡಕ್ಟ್ ಏರ್ಲ ಎಡ್ಡಾರೆ ಬಲ್ಲಿ ಪಂದು ಮಲ್ಪುನೆ ಇಜ್ಜಿ ಪಿಕ್ಚರ್ ಎಡ್ಡೆ ಆವಡು ಇಟ್ ಈಸ್ ಅ ಹಿಟ್ ಇಟ್ ಈಸ್ ಅ ಸೂಪರ್ ಹಿಟ್ಟೆ ಪಂದು ಎಂಕ್ಲು ಮಾತ ಮಲ್ಪುನಿ ಓಲಾ ಒಂಜಿ ಹೋಪ್ ಇತ್ತಿನೆಕ್ ವಿ ಆರ್ ಏಬಲ್ ಟು ಡೂ ಸೋ ಮೆನಿ ಫಿಲ್ಮ್ಸ್ ಅತ್ತೆ. ಹಿ ಈಸ್ ನಾಟ್ ಕೈಂಡ್ ಆಫ್ ದಟ್ ಕೈಂಡ್ ಆಫ್ ಅ ಪರ್ಸನ್. If it's not working, it's not working. People didn't like it. We are in this kind of a show business where we are giving something to people. Enklu korondulla. If they don't like it, they have all the rights aven reject malpare. Daigaru itte kudonji varsha ar waste malpare apunda avene yochನೆ maltondu. He has to start working on his next projects ate. ಅಂಡತು ಎಂಗ್ಲೆಗ್ ಒಂಜಿ ಎವ್ರಿ ಪ್ರಾಡಕ್ಟ್ ಇತ್ತೆ ಇರೆಗ್ಲ ಫಾರ್ ದಟ್ ಮ್ಯಾಟರ್ ಈರ್ ಪ್ರೊಡ್ಯೂಸ್ ಮನ್ಪುನ ಒಂಜಿ ಇಮೋಷನಲ್ ಕನೆಕ್ಟ್ ಉಪ್ಪುಂಡು ಆನ್ ದ ಮೂವೀಸ್. ಇಟ್ ಡಸಂಟ್ ಡೂ ವೆಲ್ ನಿಕಲ್ ಅಂಚ ಯು ಆರ್ ಅ ಲಿಟಲ್ ಡಿಟ್ಯಾಚ್ಡ್ ಇನ್ ಅ ವೇ ಫ್ರಮ್ ದ ಪ್ರಾಡಕ್ಟ್ ಆಲ್ಸೋ. ನಾಟ್ ಮೀ ಯಾನ್ ಒಂಚೂರು ಯಾಕೆ ತಲೆ ಕೆಡ್ಸ್ಕೊಳ್ತೀಯಾ ಪನ್ಪೇರು ಆರ್ ಲೈಕ್ ಈಸ್ ಯು ನೋ ಒಂಚೂರು ಮಲ್ತೊಂದು ಈಸ್ ಅ ಚಿಲ್ಡ್ ಔಟ್ ಪರ್ಸನ್. ಯಾನ್ ಚೂರು ಎಂಕ್ ಒಂಚೂರು ಬೇಜಾರು ಆಪುಂಡು. ಆರ್ ನನ್ನ ಸರ್ಟನ್ ಫಿಲ್ಮ್ಸ್ ಉಂಡು ಲೈಕ್ ಇತ್ತೆ ಶೈಲು ಮಾತ ಅವು ಕ್ಯಾರೆಕ್ಟರ್ ಮಾತ ಎಂಕ್ ಬಾರಿ ಇಷ್ಟದ ಕ್ಯಾರೆಕ್ಟರ್. ಐ ವಾಂಟ್ ಟು ಸಿ ಗಣೇಶ್ ಲೈಕ್ ದ್ಯಾಟ್ ಪಂಡದು. ಹಿಸ್ ರಿಯಲ್ ಕ್ಯಾರೆಕ್ಟರ್ ಅವೇ ಪಂಡ ಒಂಜಿ ತರ ಚೂರು ಮಾಸ್ ಆರೆಗ್ ರೋಲ್ ಮಾತ ತಿಕ್ಕುನಿ ಹೈ ಕ್ಲಾಸ್ ದ ಮಾತ ಫುಲ್ ರಿಚ್ ಮಾತ ಫಿಲ್ಮ್ ರಿಚ್ ಮ್ಯಾನ್ ಸನ್ ಅವು ದಾಯಿಗೆ ಬಂದು ಗೊತ್ತಿಜ್ಜಿ. ಓಕೆ ಬಟ್ ದ ರಿಯಲ್ ಗಣೇಶ್ ಇಸ್ ದ್ಯಾಟ್ ಹೆಂಗ್ ಗೊತ್ತುಂಡತ್ತೆ. ಸೊ ಐತ ಪೊಟ್ರಿಯಲ್ ಆರ್ ಎಡ್ ಬಾರಿ ಶೋಕುಡು ಮಲ್ಪೊಲಿ ಪಂದು I have a feeling. So certain subjects mata if when it didn't do well enk bejar apundu. He's like chill out, don't worry, next movie enkle edde malpuga pandu. And inklu onje panda janakul panda we want to see Ganesh na mungaru male character janakul enche upper panpeyanu. I mean the kind of opinions I get pand ನಿಮ್ದು ಮುಂಗಾರು ಮಳೆ ನಮ್ಗೆ ತುಂಬಾ ಇಷ್ಟ, ನಿಮ್ದು ಚೆಲುವಿನ ಚಿತ್ತಾರ ತುಂಬಾ ಇಷ್ಟ. ಅವೇ ಏತ್ತು ದಿನ ಮಲ್ಪರೆ ಆಪುಂಡು ಶಾರ ನಾವೇ ಪ್ಯಾತೋ ಅಯ್ಯೋ ಗಣೇಶ್ ಅವ್ರು ಬರೀ ಇದೇ ಮಾಡ್ತಾರೆ ಐಕ್ಲ ಪನ್ಪೇರ್ ಬೊಕ್ಕ. ಸೊ ವಿ ಹ್ಯಾಸ್ ಅನ್ ಆರ್ಟಿಸ್ಟ್, ಹೀ ಹ್ಯಾಸ್ ಅನ್ ಆರ್ಟಿಸ್ಟ್ ಆರ್ಟಿಸ್ಟ್ ನಕ್ಲೆಗುಲ್ಲ ಒಂಜಿ ಉಪ್ಪುಡು ಲೈಕ್ I want to do different roles. And avula malpodu intla malpodu avul aita onji acting the skill pida ide par akle onji uppundatte onji humma suppundu vale ula idde. So we all try to experiment. Certain things do well edde appundu because certain things don't work out for us. ಅವನೇ ಟೆನ್ಷನ್ ಮಲ್ತೊಂದು ಕುಲೋನ್ರೆ ಅಪ್ಪುಜಿ ಆ ವಿಷಯಡ್ 6 ವರ್ಷ ಚಿಲ್ಲೌಟ್ ಎಂಕ್ ಒಂಚೂರು ಬೇಜಾರು ಆಪುಂಡು. ಈತ್ ಎಫರ್ಟ್ ಇತ್ತು ನಿಂದಟ್ಟು ಏತು ಮಾತ ಮಲ್ತ ಎಂಕ್ಲು ಪಂದು ಲೈಕ್ ಇಂದ ಆಪುಂಡು. ಪಾಪ ಪ್ರೊಡ್ಯೂಸರ್ ನಕ್ಲೇನೆನ್ನಾಗ ಬೇಜಾರು ಆಪುಂಡು. ದಟ್ಸ್ ದಿ ಓನ್ಲಿ ಥಿಂಗ್. ಇಫ್ ದೇ ಐ ಮೀನ್ ನಾರ್ಮಲಿ ಆತ್ ಮಾತ ಲಾಸ್ ಲೈಕ್ ಗಣೇಶ್ನ ಸಿನಿಮಾ ಆತಿಜಿ ಇಡೆ ಮುಟ್ಟ ಲೈಕ್ ಆ ಮಟ್ಟದ ಎಕ್ಸೆಪ್ಟ್ ಫಾರ್ 2 or 3 films. Because we are very particular about each budget uppodu eatindu these are our returns barode pandu. So aiddaade enklu bacho aiddaade Ganesh is doing so many films ate varshad irencha bejar no overcome malpar. Just keep yourself busy ittinda pana next project let's focus on next project now. Enough of thinking, enough bejar malpune yav pandu. ಓಕೆ ಎಂಗ್ಲೆಗಿತ್ತೆ ತೊಲೆ ಎಡೆದಕ್ಲೆಗೆ ಕೆಲವೇರೆಗ ಆತ ನಾಲೆಜ್ ಉಪ್ಪಂದು ಇತ್ತೆ ಪ್ರೊಡ್ಯೂಸರ್ ಪನ್ನಾಗ ಮಸ್ತ್ ಜನ ಕಾಸು ಪಾಡ್ನು ಒಂದು ಇತ್ತೆ ಈರ್ಲ ಒನ್ ಆಫ್ ದ ಪ್ರೊಡ್ಯೂಸರ್ ಈರೊಂಜಿ ಎಂಗಲ್ನ ಊರದಕ್ಲೆ ಪನ್ಲೆ ಒಂಜಿ ಪ್ರೊಡ್ಯೂಸರ್ನ ಬೇಲೆ ಫ್ರಮ್ ಸ್ಟಾರ್ಟ್ ಟು ಎಂಡ್ ದಾದ ಮಾತ ಉಪ್ಪುಂಡು. I am a kind of producer ನಕ್ಲು ಉಲ್ಲೇರು ಕಾಸು ಕೊರ್ದು ಮಾತ ಮಲ್ಪಲೆ ಪಂದು ಬೊಕ್ಕ ಬುಲ್ತದ ಪ್ರಯೋಜನ ಇಜ್ಜಿ ಅವು ಆತ ಖರ್ಚಾಂಡು ಬಜೆಟ್ ನಿಕ್ಲು ಈತ್ ಪಂಡಿನ ಆತಾಂಡು ಪಂದು. ಐ ಆಮ್ ನಾಟ್ ದ್ಯಾಟ್ ಕ್ಯಾಟಗರಿ. ಮದ್ಮೆ ಆದು ಅಬ್ಸಲ್ಯೂಟ್ಲಿ ನೋ ಕನೆಕ್ಷನ್ ಫಿಲ್ಮ್ ಇಂಡಸ್ಟ್ರಿಗೆ. ಫಸ್ಟ್ ಇಯರೇ ಪಿಕ್ಚರ್ ಮಲ್ತೆ ಬತ್ತಿ ಕೂಡ್ಲೆ ಅಪ್ಪಗನೆ ಎನ್ನ ಮೇನ್ ಇಂಟೆನ್ಷನ್ ವಾಸ್ ಎವ್ರಿ
ಡಿಪಾರ್ಟ್ಮೆಂಟೆಡ್ ಯಾನು ಐ ಆಮ್ ಗೋಯಿಂಗ್ ಟು ಬಿ ದೇರ್ ಯಾನ್ ತೂವೋಡು ಹೌ ಥಿಂಗ್ಸ್ ವರ್ಕ್ ಐಡ್ದಾದು ಅಟ್ ಲೀಸ್ಟ್ ಐ ಆಮ್ ಏಬಲ್ ಟು ಸರ್ವೈವ್ ಶರಣ್ ಬಿಕಾಸ್ ಒಂಜಿ ಹಾಲ್ದ ಪ್ಯಾಕೆಟ್ ಏತು ಪೇರ್ದ ಪ್ಯಾಕೆಟ್ ಏತು ಬರ್ಪುಂಡದಲ್ಲ ಲಕ್ಕ ಇತ್ತನೆ ನಡ ದಟ್ ಈಸ್ ವೆನ್ ಯು ಆರ್ ಏಬಲ್ ಟು ಕೀಪ್ ಅಪ್ ಟು ಯುವರ್ ಬಜೆಟ್ ಶರಣ್ ನಿಜಂಡ ಅವು ದಾದಾದ ಪೋಪುಂಡು like it pre-production is main according to me. It on papers mata decide anda you can't go wrong. Start up na dumbu, this is the budget, this is how it's going to work. Ee song shooting dinda, if you are very clear ate 10% anchinchi avali, not more than that. And you have to know the art panda gottu podireg avu ಹೊಸ ಪ್ರೊಡ್ಯೂಸರ್ಸ್ ನಕ್ಲೆಗ್ ಮಾತ ಕಷ್ಟ ಆಪುಂಡು ಇಂಕ ಐ ಹ್ಯಾಡ್ ದ ಬಿಗ್ಗೆಸ್ಟ್ ಸ್ಟ್ರೆಂತ್ ಗಣೇಶ್ ವಾಸ್ ದೇರ್ ವಿತ್ ಮೀ ಪಾಪ ಹೊಸ ಪ್ರೊಡ್ಯೂಸರ್ಸ್ ಮಾತ ಗೊತ್ತು ಪುಜ್ಜತೆ ಫಿಲ್ಮ್ ಇಂಡಸ್ಟ್ರಿದ ಮಾತ ಅಕ್ಲೆಗ್ ಮಾತ ಕಷ್ಟ ಆಪುಂಡು ಐ ಅಗ್ರಿ ಬಟ್ ಬಿಕಾಸ್ ಗಣೇಶ್ ವಾಸ್ ದೇರ್ ಈ ಲರ್ನಿಂಗ್ ವಾಸಂಟ್ ಡಿಫಿಕಲ್ಟ್ ಇಂಕ್ ಈಸಿ ಅಂಡ್ ಇಂಕ್ ಮಾತ ಓಕೆ ಇತ್ತೆ ಈರ್ನಾಡೆ ಒಂಜಿ ಎಂಕ್ಲೆಗ್ ಅಲ್ಪಡ್ ಪನ್ಲೆ ಸ್ಕ್ರಾಚ್ ಇಡ್ದು ಈ ರೀತಿ ಒಂಜಿ ಆಸ್ ಅ ಪ್ರೊಡ್ಯೂಸರ್ ಇರ್ನಲ್ಪ ಏತ್ತು ಸ್ಕ್ರಿಪ್ಟ್ ಬರು ಸುಮಾರು ಬರು ಹೌ ಡು ಯು ಚೂಸ್ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಕೇನೊಂದುಪ್ಪ ಸ್ಕ್ರಿಪ್ಟ್ ಬಟ್ ಚೂಸ್ ಪಂಡ ಇಟ್ ಹ್ಯಾಸ್ ಟು ಜಸ್ಟ್ ಕ್ಲಿಕ್ ಇಟ್ ಈಸ್ ಇನ್ಸ್ಟಿಂಕ್ಟ್ ಒಂಜಿ ಎಂಕ್ಲೆಗ್ ಓ ಇಂದು ವರ್ಕ್ ಆವೊಲಿ ಪಂದ್ ಲೈಕ್ ಐ ಸೆಡ್ ಸಿನಿಮಾ ಇಸ್ ಗ್ಯಾಂಬ್ಲಿಂಗ್ ಶರಣ್ ಸಿನಿಮಾ ಇಸ್ ಗ್ಯಾಂಬ್ಲಿಂಗ್ 100% ಬಿಕಾಸ್ ಯು ಆರ್ ಪುಟಿಂಗ್ ಅ ಮನಿ ದೇರ್ ಅವು ಬರ್ಪುಂಡ ಇಜ್ಜಿ ಪಂದಿರೆ ಗೊತ್ತಿಜ್ಜಿ you're gambling with that. People will like it. Enkle, oh, bari shokund inchina script panpa enklu. Alpa batti bokka betene apundu. You know how it is at there. Like, we are gambling with that money. Tuka, we are making this product. Apunda ijja, our time would. And there are so many factors yan panpe. Lakkala 7 crore panpuni aike. Mungaru Male 2 announce and. I love that movie. Songs mata blockbuster hit ನೀಸ್ ಇಂದು ಸರಿಯಾಗಿ ನೆನಪಿದೆ ನನಗೆ ಆಲ್ ದಟ್ ಸಾಂಗ್ಸ್ ವಾಸ್ ಲೈಕ್ ಫ್ಯಾಂಟಾಸ್ಟಿಕ್ ವಿ ಶಾಟ್ ಯುರೋಪ್ ಮಾತ ಶೂಟಿಂಗ್ ಮಾತ ಅಂಡ್ ಎಡ್ಡೆ ಡೇಟ್ 100% ಓಪನಿಂಗ್ ಪಂದು ಓಕೆ ಫ್ರೈಡೇ ರಿಲೀಸ್ ಥರ್ಸ್ಡೇ ಇಂದು ವೆಡ್ನೆಸ್ಡೇ ಬ್ಯಾಂಗ್ಳೂರು ಗಲಾಟೆ ರಾಯಟ್ಸ್ ಸಿ ಲಕ್ ಸಾತ್ ಆಲ್ ಫ್ರೈಡೇ ಎಂಕ್ಲೆ ಲಾಸ್ಟ್ ಮಿನಿಟ್ ತನಕ ದಾದ ಮಲ್ಪುನಿ ಬಂದು ಗೊತ್ತಿಜ್ಜು ಎಂಕ್ಲೆಗ್ ಅಗೇನ್ ಓಕೆ ವಿ ಆರ್ ಹ್ಯಾಪಿ ದಟ್ ಸ್ಯಾಟರ್ಡೇನ ದಾದನ ಒಂಜಿ ಈದ್ ಹಾಲ್ ಮಂಡೇನ ದಾದನ ಈದ್ ಹಾಲಿಡೇ ಇತ್ತುಂಡು ಬಂದಾನಿ ಅಟ್ಲೀಸ್ಟ್ ಓಕೆ ವಿ ವಿಲ್ ರಿಕವರ್ ಆನಿ ರಿಕವರ್ ಮಲ್ಪುಗ ಪನ್ನೆ ಸೊ ದೇರ್ ಆರ್ ಲಾಟ್ ಆಫ್ ಅದರ್ ಥಿಂಗ್ಸ್ ಒಂಜೊಂದು ಸತಿ ಬರ್ಸ ಬರ್ಪುಂಡು ಸೊ ಇಟ್ ಈಸ್ ಗ್ಯಾಂಬ್ಲಿಂಗ್ ಬಂಡಿನಿ ನಾನು ಯು ಡೋಂಟ್ ನೋ ವಾಟ್ ಈಸ್ ಗೋಯಿಂಗ್ ಟು ಹ್ಯಾಪನ್ ಅವು ಬ್ಯಾಡ್ ಲಕ್ಕಿ ಆನಿ ಆಂಡಲ ವೆಡ್ನೆಸ್ಡೇ ಬೊಕ್ಕ ಒಂಜಿ ಓಪನಿಂಗ್ ಬತ್ತುಂಡು ಬಟ್ ಎಂಕ್ಲೆಗ್ ಆ ಪೀಕ್ 5 ದಿನ ವಾರದ ಪೋಂಡತ್ತೆ ಅಪಗ ಅವು ಶೇರ್ ಪೂರ ಜಾಸ್ತಿ ಆತೆ ಎಕ್ಸಾಕ್ಟ್ಲಿ ಫಸ್ಟ್ ವೀಕ್ ಇರೆ ಗೊತ್ತುಂಡು ಮ್ಯಾಕ್ಸಿಮಮ್ ಎಂಕ್ಲೆಗ್ ಪ್ರೊಡ್ಯೂಸರ್ ನಕ್ಲು ಬರ್ಪುನೆ ಫಸ್ಟ್ ವೀಕ್ ಶೇರ್ ಸೊ ದೀಸ್ ಕೈಂಡ್ ಆಫ್ ಥಿಂಗ್ಸ್ ಮಸ್ತ್ ಫ್ಯಾಕ್ಟರ್ ವರ್ಕ್ ಆಪುಂಡು ಸಿನಿಮಾಡು ಇತ್ತೆ ಈರ್ ಒಂಜಿ ಪಂಡರತ್ ಇತ್ತೆ ಪದ್ಯ ಪೂರ ಯುರೋಪ್ಗ್ ಶೂಟ್ ಮನ್ಪು ಅಂದ್ ಇತ್ತೆ ಈರ್ನಡೆ ಅವು ಸಾಂಗ್ ಇತ್ತೆ ಬನ್ನಾಗ ಶೂಟ್ಗ್ ಬನ್ನಾಗ ಹೂ ಟೇಕ್ಸ್ ದ ಕಾಲ್ ದಟ್ ಒಂದೇನು ಅಡೆ ಮನ್ಪೋಲಿ ಈತ್ ಖರ್ಚು ಅತ್ತನ ಇಡೇನೆ ಮಲ್ಪುಗ ಅವು ಎಂಚ ಕಾಲ್ಸ್ ತೆಪ್ಪುನ್ ಇಬ್ರ ಸಿಲ್ಲಿ ಕ್ವಶನ್ ಬಟ್ ಐ ಫೀಲ್ ಲೈಕ್ No, silly at it is very important because subject board ittina ijina some directors come o enkla alpa shoot malpa aklik mata bannaga enklena yan malpuna first cinema mata edde tojodu pan mate regla uppundu papa they all come with the hope that onji malla grandeur avudu film pandu but subject borchinda we don't allow that, so the producer can take the call discussing with the director. ಡೈರೆಕ್ಟರ್ ನೋಟು ಕುಲೊಂದು ಇತ್ತೆನ್ನ ಸಿನಿಮಾಗ ಐ ವಾಂಟೆಡ್ ಇತ್ತೆ ಕಾಶ್ಮೀರ ಎಂಕ್ಲು ಶೂಟ್ ಮಲ್ತ ಪಿಕ್ಚರ್ಗ್ ಸೊ ದ್ಯಾಟ್ ಕಾಲ್ ಮೀ ಅಂಡ್ ಗಣೇಶ್ ಟುಕ್ ದಟ್ ಓಕೆ ಈ ಸಿನಿಮಾ ಒಂಜಿ ತುಳು ಟೆಂಕ್ಲು ಮಲ್ದಿಜ್ಜ ಇಡೆ ಮುಟ್ಟ ಕಾಶ್ಮೀರಡ್ ಮಾತ ಶೂಟಿಂಗ್ ಒಂಜಿ ಬೇತೆನೆ ಫ್ರೇಮ್ ಉಪ್ಪುಂಡು ಮುಲ್ಪ ಮಾತ ಒಂಜಿ ಬ್ಯಾಕ್ ಗ್ರೌಂಡ್ ಇತ್ತೆ ಅಲ್ಪ ವೈಟ್ ಬೊಕ್ಕ ಸ್ನೋ ಮಾತ ಅವಂದುಂಡಿತ್ತೆ ಇಟ್ ಲುಕ್ ನೈಸ್ ಫ್ರೇಮ್ಗ್ ಬಂದು ವಿ ಡಿಸೈಡೆಡ್ ಅಂಡ್ ವಿ ಟುಕ್ ಅ ಕಾಲ್. So that also we plan. Eat parunda, eat. This is how we can recover. Pandu. All calculations the mitt popundu. Okay. Itte mast jana incha pan pere tule. Inkleg by dina dada incha news puro pundu. Itte Kannada movies
ಒಂಜಿ ಆತ್ ವರ್ಕ್ ಆವೊಂದಿಜ್ಜಿ ಲೈಕ್ ಬಿಫೋರ್ ಜನಕುಲು ಬರ್ಪುಜೆರ್ ಥಿಯೇಟರ್ಸ್ ಇಂಚಂಚ ಪನ್ಪೇರು ಕೆಲವೇರು ಪನ್ಪೇರು ಸ್ಟಾರ್ ಇತ್ತನ್ನ ಮಾತ್ರ ಆಡಿಯನ್ಸ್ ಬರ್ಪುನು ಅಂಚ. ಯು ಟೆಲ್ ಯೋರ್ ಟೇಕ್ ಆನ್ ದ ಕನ್ನಡ ಮೂವೀಸ್. ಇತ್ತೆ ಓಲ್ ಉಂಡು ಕನ್ನಡ ಮೂವೀಸ್. ಸಿ ಕನ್ನಡ ಮೂವೀಸ್ ಇಟ್ಸ್ ಆಲ್ ಅ ಫೇಸ್ ಶರಣ್ ಅಂತ ಪನ್ಪೆ ಎಂಕ್ಲಿತ್ತೆ ಈ ಥಿಯೇಟರ್ಗೆ ಪೋದು ತೂದಿ ಎತ್ತು ದಿನ ಅಂಡು ಸಿನಿಮಾ ಒಂಜಾಣ್ ಒಂಜ್ ತಿಂಗಳಾಣ್ ಅತ್ತ ಅಟ್ಲೀಸ್ಟ್ ಮೂಲ್ ತುಳು ಸಿನಿಮಾ ತೂಪೇರು ಜನ ಅಲ್ಪ ಸಚ್ ಅ ಬ್ಯುಸಿ ಶೆಡ್ಯೂಲ್. ಐ ಡೋಂಟ್ ನೋ ದಿಸ್ ಲಾಸ್ಟ್ 1 year ಎಸ್ಪೆಷಲಿ ಪೀಪಲ್ ಡಿಂಟ್ ಕಮ್ ಟುವರ್ಡ್ಸ್ ದ ಥಿಯೇಟರ್ಸ್. ಎಂಕ್ಲು ಕೊರ್ತಿನ ಪಂಡ ಎಂಟರ್ಟೈನ್ಮೆಂಟ್ ಫ್ಯಾಕ್ಟರ್ ಪಂಡ ದೇರ್ ಆರ್ ಲಾಟ್ ಆಫ್ ಫ್ಯಾಕ್ಟರ್ಸ್. ಒಂಜಿ ಪಂಡ ಒಂಜಿ ಫ್ಯಾಮಿಲಿ 4 ಜನ ಬರ್ಪುನಾಂಡ ಅಕ್ಲೆಗ್ ಅವು ಪ್ರೈ ಒಂಜಿ 5,000 ದಿಯೋಡಲ್ಪ ಸೈಡೆಡ್ ಸಿನಿಮಾ ಟಿಕೆಟ್ ಪ್ರೈಸ್ ಜೋಕುಲು ಪಂಡ ದೇ ವಿಲ್ ಆಸ್ಕ್ ಫಾರ್ ದ್ಯಾಟ್ ತಿನ್ನೋಡು ಮಲ್ಟಿಪ್ಲೆಕ್ಸ್ ಬರೋಡಂಡ ಮಿನಿಮಮ್ 4,000 ಪೋಪುನು 1,000 1 ಪರ್ಸನ್ಗೆ ದಿಂಡಲ್ಲ. ಸೊ ಎವ್ರಿಬಡಿ ವಿಲ್ ಥಿಂಕ್ ಮಾತ ಆಸ್ಪೆಕ್ಟೆಡ್ ಸಿನಿಮಾ ಇತ್ತೆ ಗಾನ್ ಆ ದೋಸ್ ಡೇಸ್ ವೆನ್ ಯು ಆರ್ ಜಸ್ಟ್ ಕಮಿಂಗ್ ಬತ್ತದ ಸಿನಿಮಾ ತೋಪುನಿ. ಇಟ್ಸ್ ನಾಟ್ ದ್ಯಾಟ್ ಜನಕ್ಕಲು ಮಸ್ತ್ ಡಿಸಿಸಿವ್ ಆತನ್. ಆ್ಯಂಡ್ ಬಿಗ್ಗೆಸ್ಟ್ ಬ್ಲೋ ಐ ಥಿಂಕ್ ಇಸ್ ಎಂಕ್ಲಾಗಿತ್ತೆ OTT ಪ್ಲಾಟ್ಫಾರ್ಮ್ ಮಾತ ಅದು ಈಸಿಲಿ ಇಲ್ಲಾಡು ಒಂಜಿ ತಿಂಗಳು ತಿಕ್ಕೊಂಡು ಬಂದು ಅಕ್ಲೆನ ಬ್ಲಾಕೇಜ್ ತಾರೇಟ್ ದ್ಯಾಟ್ ಒಂಜಿ ತಿಂಗಳು ಐಬೊಕ ಇಲ್ಲಾಡೆ ತೂವೋಲಿಯತ್ತೆ ಅನ್ಲೆಸ್ ದೆರ್ ಇಸ್ ಅ ಗ್ರ್ಯಾಂಡ್ಯೂರ್ ಇನ್ವಾಲ್ವ್ಡ್. ಮಲ್ಲ ಸಿನಿಮಾಗ ಈ ಎಕ್ಸ್ಪೀರಿಯನ್ಸ್ ಎಂಕ್ಲು ಥಿಯೇಟರ್ಡೇ ಮಲ್ಪೋಡ್ಗೆ ಬಂದು ಇತ್ತಿನ ಪಗ ಜನಕ್ಕಲು ಪೋಪೇರು ಇಜ್ಜಿಂಡ ರಿಪೋರ್ಟ್ ಎಡ್ಡೆ ಬರೋಡು ಫಿಲ್ಮ್ ಭಾರಿ ಎಡ್ಡೆ ಉಂಡುಗೆ ಗಮ್ಮತ್ ಆಪುಂಡುಗೆ ಪಂಡ ಅಕ್ಲೊಂಜಿ ಓಕೆ ಪತ್ತು ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಲ್ತದ ಬರ್ಕ ಪಂದು ದೆಲ್ ಕಮ್ ಟು ದ ಥಿಯೇಟರ್. ಅದರ್ವೈಸ್ ದೇಲ್ ವೇಟ್ ಇಲ್ಲಾಗೆ ಬರಡು ಎಂಕ್ಲ ಮಾತ ಸೋಫಾದ ಮಿತ್ತೆ ಚಿಲ್ ಔಟ್ ಮಲ್ತದ ಕುಲ್ಲೊಂದು ತಿನ್ನೊಂದು ತೂಕ ಬಂದು ಇತ್ತದ ಕನ್ನಡ ರಿಲ್ಯಾಕ್ಸ್ ಆತೇರು ಜನಕ್ಕಲು ಆತೆ. ಇತ್ತದ ಕನ್ನಡ ಮೂವೀಸ್ ಸ್ಟೋರಿ ಬೋರ್ಡ ಸ್ಟಾರ್ ಬೋರ್ಡ ಸ್ಟಾರ್ ಡೆಫಿನೆಟ್ಲಿ ಹೆಲ್ಪ್ಸ್ ಮೇ ಬಿ 30% ಓಪನಿಂಗ್ ಜಾಸ್ತಿ ಉಪ್ಪುಂಡು ಎಂಕ್ಲಿಗೆ ಐಡ್ದಾಯಿ ಬೊಕ್ಕ ಕಾಂಟೆಂಟೇ ಬೋರ್ಡು ಶಾರನ್ ನೋ ಫಿಲ್ಮ್ ಲೈ ಅಕ್ಕಲ್ಲ ಒಂಜಿ ದಾದನ ಪಿಕ್ಚರ್ ಕೋರುಂಡ ಜನಕ್ಕಲು ತೂಪುಜರ್ ಜಾಸ್ತಿ ನೆರೆದು ಪೋಪೇರು ಅಂಚ ತೋರೆ ಪೊಂಡ ದಾದೆಂದು ಸಿನಿಮಾ ಪಂದು ಕರೆಕ್ಟಾ. ಬಿಕಾಸ್ ಸ್ಟಾರ್ ಪಂಡ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಅಕ್ಲೆಗ್ ಅಟ್ಲೀಸ್ಟ್ ದಾದಾಂಡಲ ಕೊರ್ದು ಉಪ್ಪೇರು ಪಂದ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಅವು ಇಜ್ಜಿಂಡ ದೇ ವಿಲ್ ನೆವರ್ ಟಾಲರೇಟ್ ನೆರೆದೇ ಪೋಪೇರು. ಓಕೆ ಇತ್ತೆ ಸ್ಟಾರ್ ಒಂಜಿ ಮೂವಿಡ್ ಆಕ್ಟ್ ಮನ್ಪುನೇಕ ಇತ್ತೆ ಒಂಜಿ ಓಕೆ ಅಕ್ಲನ ಬಾಕ್ಸ್ ಆಫೀಸ್ ಆಡಿಯನ್ಸ್ ಬರ್ಪೇರು ಅಕ್ಲನ ಫ್ಯಾನ್ಸ್ ಬರ್ಪೇರು ಬಿಸ್ನೆಸ್ ಆಪುಂಡು. ಬಟ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಇತ್ತೆ ಎಂಗ್ಲೆ ಕೆಲವರಿಗೆ ನಾಲೆಜ್ ಉಪ್ಪುಜಿ ಟಿವಿದ OTTದ ಸ್ಟಾರ್ ಇತ್ತಂಡ ಆ ಬಿಸ್ನೆಸ್ ಎಡ್ಡೆ ವರ್ಕ್ ಆಪುಂಡ ಅವೊಂಜಿ ಹೆಲ್ಪ್ ಆಪುಂಡು ಅವೇ ಪಂಡಿನ್ಯಾನ್ ಬಿಸ್ನೆಸ್ ವೈಸ್ ಅವೊಂಜಿ ಹೆಲ್ಪ್ ಆಪುಂಡು ಎಂಕ್ಲೆಗ್. ನೀವು ಕಮ್ಮರ್ ಪಂಡ ಅಕ್ಲೆನ ಪಿಕ್ಚರ್ ತೂದಾಯಿ ಬೊಕ್ಕ ಡಿಸೈಡ್ ಮಲ್ಪೇರು ಅಕ್ಲು. ಸ್ಟಾರ್ ಇತ್ತಂಡ ಟಿವಿ ಇಡ್ಲ ಇಲ್ಲಲ್ಲ ಎಂಕ್ಲು ತೂನಾಗ ಆರ್ನ ಪಿಕ್ಚರ್ ಬರೋಂದುಂಡಿಗೆ ತೂಕ ಒಂಜಿ ಪಂದ ಐಕ್ ಎಂಕ್ಲು ಅವೇನೆ ದೀಪ ಆತೆ ಎಂಕ್ಲು ಟಿವಿ ಇಡ್ಲ. ಸೊ ಐಡ್ದಾದು ಚಾನಲ್ ಅಕ್ಲ ಒಂಜಿ ಇಂದು ತೂಪೇರು ಸ್ಟಾರ್ ಇಚ್ಚಿಂಡ ಪಿಕ್ಚರ್ ಎಂಚ ಆತುಂಡಿಗೆ ಹಿಟ್ ಆತುಂಡ ಓಕೆ ಆವ್ರೇಜ್ ಪೋತುಂಡ ಬೊಕ್ಕದೆತ್ತೊನ್ಗ ಪಂಡ ಎಂಚ. ಓಕೆ ಇತ್ತೆ ಒಂಜಿ 100% ಒಂಜಿ ಮೂವಿದೈತೆ ಪ್ರಾಫಿಟ್ಸ್ 100% ಇತ್ತಂಡ ಅವೇನು ಸ್ಪ್ಲಿಟ್ ಮನ್ಪ್ಲೆ ಈಗಿನ ಪ್ರಕಾರ ಒಲ್ತು ಬರ್ಪುಂಡು ಪರ್ಸೆಂಟೇಜ್ ವೈಸ್ ಬಿಸ್ನೆಸ್ ಕಾಂಟೆಂಟ್ ಮೇನ್ಲಿ ಎಂಕ್ಲೆಗ್ ಸ್ಟಾರ್ ಡೆಫಿನೆಟ್ಲಿ ಒಂಜಿ 30% ಆಂಡಲ ಕಾಂಟೆಂಟ್ ಇಸ್ 70% ಲ ಪಂಡ ಕಾಂಟೆಂಟ್ ಮೇಕಿಂಗ್ ಲ ಬರ್ಪುಂಡು ಬಿಕಾಸ್ ಯುನೋ ಐತ ಸ್ಟೋರಿ ಎಂಚೋಂಡು ಮೇಕಿಂಗ್ ಎಂಚೋಂಡು ದಟ್ ಇಸ್ 70%. There are so many times that non-star ittina film la etti shokudu run atundu itte tule urdane film mata Sue from Sola first of all alpa Bangalore ik Mangalurda englena urda kannada except malpujjer pandu panondittere etti shokudu acceptance battandu janakulega artha apujji pandu panondittere but they understood, they were laughing in the theater, they were enjoying in the theater. Anja, so I think content is the king. And inch split enchoppundi ite OTT da it split TV da it box office da it bete dubbing whatever rights ittanna it. So tell us engle basic engle konji movie 1 crore anda 1 crore oltu manpunu ಒಂದು picture dakli. See 1 crore ಏರು ಉಲ್ಲೇರು ಪಂದು ಡಿಸೈಡ್ ಮಲ್ಪೋಡಿರು 1 crore ಸ್ಟಾರ್ ಫಿಲ್ಮ್ ಆಪುಜಿ. ಸೊ 1 crore ಈರು ಇತ್ತೆ ಕಾಂಟೆಂಟ್ನೇ ಈರು ಜನಕುಲೆ ಥಿಯೇಟರ್ ಹಿಡ್ದೆ ದೆಪ್ಪೋಡು OTT or satellite ಇಂದು ಮಾತ್ರ ಗ್ಯಾರಂಟಿ ಇಜ್ಜಿ ಅವೇ ಪಂಡಿನಿ ಹಿಟ್ ಆಯಿ ಬೊಕ್ಕ ಆ 1 crore 10 ಕೋಟಿಲ ಕೊರ್ಪೇರಕ್ಕಲು ಬೋಡಿತ್ತುಂಡ ಹಿಟ್ ಆಯಿ ಬೊಕ್ಕ OTT ಆವಡು ಸ್ಯಾಟಲೈಟ್ ಆವಡು ಮಾತೆರ್ಲ ದೆತ್ತೊನುವೇರು ಬಿಕಾಸ್ ಇವನ್ ದೇ ವಾಂಟ್ ಅ ಗುಡ್ ಪ್ರಾಡಕ್ಟ್. ವೈ ವಿಲ್ ದೇ ಇನ್ವೆಸ್ಟ್ ಆನ್ ದ ಪ್ರಾಡಕ್ಟ್ ವಿಚ್ ಇಸ್ ನಾಟ್ ಹೆಲ್ಪ್ಫುಲ್ ಟು ದೆಮ್? ಕರೆಕ್ಟ್. ಬಟ್ ಸ್ಟಾರ್ ಫಿಲ್ಮ್ ಆ ಒಂಜಿ 1 ಕೋಟಿ ಆಪುಜಿ ಬಟ್ ಆಂಡಲ 30-40% ಎಂಕ್ಲ ಅಲ್ತಿಡ್ದೆ ದೆಪ್ಪೊಲಿ
ಬೊಕ ಕೂಡ 30% ಆವರೇಜ್ ಪೋಂಡಲ ಥಿಯೇಟರ್ ಬರ್ಪುಂಡು ಅಕ್ಲೆಗ್ ಒಂಜಿ 30% ಓಪನಿಂಗ್ ಉಪ್ಪುಂಡತ್ತೆ ಅಕ್ಲೆಗ್. ಓಕೆ, ಒಂದು ವೆರಿ ಇಂಟ್ರೆಸ್ಟಿಂಗ್ ಆಕ್ಚುಲಿ ಕಾನ್ಸೆಪ್ಟ್. ಐಡ್ದ ಅದು ಒಂಚೂರು ಫೇಸ್ ಇತ್ತುಂಡ ಗೊತ್ತಿತ್ತಿನ ಫೇಸ್ ಇತ್ತುಂಡ ಇಟ್ ಈಸ್ ಬೆಟರ್ ಆಫ್ ಪನ್ಪೇರ್ ಇರ್ ಪಂಡರದು ದುಂಬುರೆಗ್ ನೆತ್ತ ಕನೆಕ್ಷನ್ ಇಜ್ಜಂಡ್ ಇತ್ತೆ ವೆನ್ ಯು ಆರ್ ಲರ್ನಿಂಗ್ ದಿಸ್ ಮೂವಿ ಬಿಸ್ನೆಸ್ ಎಂಜ ಥ್ರಿಲ್ ಕೊರ್ಪುಗೆರೆ. ಥ್ರಿಲ್ ಕೊರ್ಪುಂಡು ಬಿಕಾಸ್ ಐ ನೋ ಇತ್ತೆ ಮಾತೆರ್ಲ ಗೊತ್ತುಂಡು ಶರಣ್. ಲೈಕ್ ಎಂಕ್ಲೆಗ್ ಒಂಜಿ ಇಂದು ಮಲ್ಪುನ ಅಪ್ರೋಚ್ ಆಪುನ ಏರೆನ್ಲ ಒಂಜಿ ಕಷ್ಟ ಆಪುಜಿ ಇತ್ತೇನೆ ಆಡಿಯೋ ಕಂಪನಿ ಉಪ್ಪಡು ಟಿವಿ ದಕ್ಲು ಉಪ್ಪೇರು ಮಾತೆರ್ಲ ದೇ ಆರ್ ವೆರಿ ಲೈಕ್ ಮಸ್ತ್ ಕ್ಲೋಸ್ ಟು ಅಸ್ ಆ್ಯಂಡ್ ವೆನ್ ವಿ ಆರ್ ಡೂಯಿಂಗ್ ಅ ಪ್ರಾಜೆಕ್ಟ್ ಪಂಡ ಅವೇ ಪಂಡಿನಿ ಎಂಕಲ್ ಪ್ರಾಜೆಕ್ಟ್ ಮಲ್ಪುನಾಗ ಇಟ್ ಈಸ್ ಈಸಿಯರ್ ಫಾರ್ ಅಸ್ ಬಿಕಾಸ್ ವಿ ಆರ್ ಇನ್ ದ ಬಿಸ್ನೆಸ್. ದೇ ಆರ್ ವೆರಿ ಕೋಆಪರೇಟಿವ್ ವಿತ್ ಅಸ್. ಗಣೇಶ್ಲ ಉಲ್ಲೇರು ಐಡ್ದಾದು ಅಕ್ಲು ಕಂಟಿನ್ಯೂಸ್ ಫಿಲ್ಮ್ ಅಲ್ತೊಂದು ಉಪ್ಪೇರು ಎಂಕ್ಲೆಗ್ ಒಂಜಿ ಕಂಟೆಂಟ್ ಲಕ್ಕ ತಿಕ್ಕೊಂಡು ಚಾನೆಲ್ಗ್ಲ ತಿಕ್ಕೊಂಡು ಇಂದು ತಿಕ್ಕೊಂಡು ಮಾತ ಪಂದು ಕಂಟಿನ್ಯೂಸ್ ಆಡಿಯೋ ಉಪ್ಪುಂಡು ಎಂಕ್ಲೆನ ಮಾತ ಸಿನಿಮಾದ ಪಂದು ಒಂಜಿ ಉಪ್ಪುಂಡತ್ತೆ. ಸೊ ಎವ್ರಿಬಡಿ ಟ್ರೈಸ್ ಟು ಸಪೋರ್ಟ್ ಅಸ್ ಇನ್ ಎವ್ರಿ ವೇ. ರೈಟ್. ಓಕೆ, ಈತ್ ಎಡ್ಡೆಡಿ ನಾ ಕನ್ನಡದ ಜರ್ನಿ ಪೋಂದಿತ್ತು ಮೂವೀಸ್ ಪ್ರೊಡ್ಯೂಸ್ ಮಂತೊಂದು ಒಂಜಿ ತುಳು ಮೂವಿ ಮನ್ಪೊಡು ಮನ್ಪುನ ಒಂಜಿ ಪ್ಲ್ಯಾನ್ ಎಂಚ ಬಿಕಾಸ್ ಐ ಫೀಲ್ ಇತ್ತೆ ಕನ್ನಡ ಮೂವಿಡ್ ಇನ್ ಟರ್ಮ್ಸ್ ಆಫ್ ಬಿಸ್ನೆಸ್ ಮನಿ ಪೂರ ಇರೆಗ್ ಕನ್ನಡನೇ ಮನ್ಪೊಲಿ. ಇತ್ತೆ ತುಳುಟ್ ಎನಿವೇಸ್ ಇಡದಕ್ಕಲ್ ಪನ್ಪೇರು ಮಾರ್ಕೆಟ್ ಇಸ್ ರಿಲೇಟಿವ್ಲಿ ಸ್ಮಾಲರ್ ಅಂಚ ಪೂರ. ಬಟ್ ವೈ ತುಳು ಮೂವಿ? I still remember I told you Variyar Doriyar Salnataka. People watch comedy and that is my favorite genre. Enk bari ishta telpodi enk podu. I want to laugh. You will not believe kaande lakkandayanu ena onji tea undu aven patondu bolar sir na mata indu barondu uppunda. I don't know, that connection to Tulu is different. Avtu onde uppe mata enklena ಕಾಮಿಡಿ Kapikat sir avodu ಭೋಜಾಜ್ ಸರ್ ಹೌದು ಪಡಿಲ್ ಸರ್ ಅಕ್ಲೆನ ಮಾತ ಬರೊಂದು ಉಪ್ಪುಂಡತ್ತೆ ಕಾಮಿಡಿ ಸೀನ್ಸ್ ತೂಂದು ಅಟ್ಲೀಸ್ಟ್ 4-5 ಅಂಡಲ ತೂದು ಏನು ಸ್ಟಾರ್ಟ್ ಮಲ್ಪುನಿ ಅನ್ನ ಡೇ. ಸೊ ದ್ಯಾಟ್ ವಾಸ್ ಆಲ್ವೇಸ್ ದೇರ್. ಐ ವಾಂಟ್ ಟು ಆರ್ಟಿಸ್ಟ್ ನಕ್ಲು ಪಂಡ ದೇ ಸೋ ಟ್ಯಾಲೆಂಟೆಡ್ ಮೂಲು. ವೆನ್ ಐ ಆಮ್ ಡೂಯಿಂಗ್ ಅ ಕನ್ನಡ ಫಿಲ್ಮ್ ಐಕೆ ಕನ್ನಡ ಮಕ್ಕ ತುಳು ಬಂದು ಅನೌನ್ಸ್ ಮಲ್ತದು. ಐ ವಾಂಟ್ ಟು ಟೇಕ್ ಅವರ್ ಲ್ಯಾಂಗ್ವೇಜ್ ಅಡೆಗ್ ಎಂಕ್ಲೆನ ಆರ್ಟಿಸ್ಟ್ ಅಡೆಗ್ ಲೈಕ್ ಟ್ಯಾಲೆಂಟ್ ಶುಡ್ ಕಮ್ ಔಟ್ ಮುಲ್ತುಡ್ದು ಬಜಿ ತುಳು ಸಿನಿಮಾಗ ಸೀಮಿತ ಉಪ್ಪರೆ ಬಲ್ಲಿ ಪಂದು ಐ ಥಾಟ್ ಕನ್ನಡಡ್ಲ ಮಲ್ತು ಸ್ಲೋ ಟ್ರಾನ್ಸಿಷನ್ ಜೊತೆ ಪೋಯಿ ಕೂಡಲೇ ಕನ್ನಡ ಮಸ್ತ್ ಮಲ್ಲ ಹಿಟ್ ಆಪುಂಡು. ಐ ಡೋಂಟ್ ನೋ ಟೂಕ ಹೌ ಪೀಪಲ್ ಎಕ್ಸೆಪ್ಟ್ ಇಟ್ ಪಂದು ಬಿಕಾಸ್ ಅಲ್ಪ ಕನ್ನಡ ಜಾನರ್ ಎಂಚ ಉಂಡು ಪಂಡ ಚೂರು ದೇ ಎಕ್ಸ್ಪೆಕ್ಟ್ ಚೂರು ಮಾಸ್ ದ್ಯಾಟ್ ದಿಸ್ ಮಾತ ದಿಸ್ ಇಸ್ ಔಟ್ ಅಂಡ್ ಔಟ್ ಫ್ಯಾಮಿಲಿ ಕಾಮಿಡಿ ಅತ್ತೆ. ತೂಕ ಸ್ಲೋಲಿ ಟ್ರೈ ಟು ಟೇಕ್ ಇಟ್ ಪಂದು ತುಳು ಐ ಆಲ್ವೇಸ್ ವಾಂಟೆಡ್ ಟು ಡೂ ಒಂಜಿ ತುಳು ಫಿಲ್ಮ್ ಮಲ್ಪೊಡೆ ಪಂದು ಆಸೆ ಎತ್ತನೆ ಎಂಕ ಲೈಕ್ ಏನು ಎಂಕ್ಲೆನ ಅಂಕಲ್ ಉಲ್ಲೇರೋರಿಯರ್ ಆರೆಡ ಡಿಸ್ಕಸ್ ಮಲ್ತೊಂದೆ ಎತ್ತೆ 3-4 years ಎಡ್ಡೆ ಸ್ಕ್ರಿಪ್ಟ್ ಬತ್ತುಂಡು ಐ ಸೆಡ್ ಲೆಟ್ಸ್ ಗೋ. ವೆನ್ ವಾಸ್ ದಿಸ್ ಒಂದು ಫಸ್ಟ್ ಲೆಟ್ಸ್ ಗೋ ಪಂತೀನಿ ತುಳು? Last year when we started shooting it, the minute I heard the script I'm like just start pandu, like I don't take too much time to take decision mata avadu panda avade ink I'll start. I gardala bandira Ganesh sir dala bandira. No, Ganesh was like Tulu henge nimdu because he didn't have an idea about the market here. Right. And artist jasti idea ittijji arege henge nimdela anta helbiಟ್ಟು I said I'll handle that pande. So alla ninge confidence idre maadu neenu pandu. He's a big support. Panda ಎಂಟೈರ್ ಟೆಕ್ನಿಷಿಯನ್ಸ್ ಮಾತ ಇತ್ತೆ ಊರ್ದಕ್ಲೆ ಆದಿತ್ತುಂಡಲ್ಲ ಬ್ಯಾಂಗ್ಳೂರ್ದ ಮಾತ ಸಂತೋಷ್ ರೈ ಪಾತಾಜೆ ಆವಡು ಚಂದ್ರಶೇಖರ್ ಆವಡು ಮಾತ ಎಂಕ್ಲೆನ ಕಂಪ್ಲೀಟ್ ಪೋಸ್ಟ್ ಪ್ರೊಡಕ್ಷನ್ ಮಾತ ಅಲ್ಪನೆ ಆವೊಂದುಂಡು ಲೈಕ್ ಇತ್ತೆ ಯಾನೊಂಜಿ ಫಿಲ್ಮ್ ಅಲ್ಪೆ ಪಂಡ ಶರಣ್ ಇತ್ತೆ ತೂಲೆ ಸಾಧು ಕೋಕಿಲ ಆರ್ನ ಸ್ಟುಡಿಯೋ ಲೂಪ್ ಸ್ಟುಡಿಯೋಡು ಎಂಟೈರ್ ಇಂದು ಮಾತ ಪೋಸ್ಟ್ ಪ್ರೊಡಕ್ಷನ್ ಮಾತ ಅಲ್ಪನೆ ಆವೊಂದಿತ್ತು ರೆಕಾರ್ಡಿಂಗ್ ಮಾತ ಆವೊಂದಿತ್ತುಂಡು ಅಕ್ಲೆ ಮಲ್ತು ಕೊರಿಯರ್ ಲೈಕ್ ಏನಡ ಲೈಕ್ ಎಲ್ಲ ಕಾಸು ತೊಂದು ಉಜ್ಜೇರ್ ಲೈಕ್ ದೇ ಲೈಕ್ ಬನ್ನಿ ಅಮ್ಮ ಮಾಡ್ಕೊಂಡು ಬಿಡಿ ಪಂದು. ಸಿ ದಟ್ಸ್ ದ ಕೈಂಡ್ ಆಫ್ ಸಪೋರ್ಟ್ ಐ ಗೆಟ್. ರೈಟರ್ಸ್ ಅವು ಚೇತನ್ ಬರ್ಜರಿ, ಅನೂಪ್ ಭಂಡಾರಿ, ಅರಸು ಅಂತಾರೆ, ಜಸ್ಕರನ್ ಆವಡು, ಹರಿಕೃಷ್ಣ ಆವಡು, ಏರ್ಲ ಐ ಮೀನ್ ಎವ್ರಿಬಡಿ ಜಸ್ಟ್ ಕಮ್ಸ್ ಅಂಡ್ ಡಸ್ ಥಿಂಗ್ಸ್ ಫಾರ್ ಅಸ್. ಎಂಕ್ ಅವೇ ಖುಷಿ ಮಾತ ಮೋಕೆಡ್ ಪ್ರೀತಿಡು ಬರ್ಪುನಿ ಎಂಕ್ ಐಡ್ದಾತು ಐ ವೆನ್ ಐ ಸೆಡ್ ಸಿ ಕನ್ನಡ ಫಿಲ್ಮ್ಗೆ ಬೇತೆ we work under ಇಂದು ತುಳು ಸಿನಿಮಾದ ಬಜೆಟ್ ಈತೆ ಉಪ್ಪುನಿ ಈತಿ ಅನ್ನು ರಿಕವರ್ ಮಲ್ತುಂಡ ನಾನಲ್ಲ ಯಾನ್ ಫಿಲ್ಮ್ ಮಲ್ಪರೆ ಸಾಧ್ಯ ಉಂಡು. ಐ ಆಮ್ ಜಸ್ಟ್ ಎಕ್ಸ್ಪರಿಮೆಂಟ್ ಇನ್ ಮಾತ ಎಡ್ಡೆ ಟೆಕ್ನಿಷಿಯನ್ ಮಾತಲ್ಲ ತೊಂಬತ್ತು ಒಂಜಿ ಎಕ್ಸ್ಪರಿಮೆಂಟ್ ಮಲ್ತೊಂದುಲೆ ಲೈಕ್ ಇಫ್ ಯು ಆರ್ ಏಬಲ್ ಟು ಸ್ಟ್ಯಾಂಡ್ ಬೈ ಮೀ ಅಂಡ್ ಹೆಲ್ಪ್ ಮೀ ಔಟ್ ಇನ್ ಒಂಜಿ ಪಿಕ್ಚರ್ ಮಲ್ಪರೆ ಟು ಟೇಕ್ ದ ಇಂದು ಟು ಗೆಟ್ ಮೋರ್ ಆಡಿಯನ್ಸ್ ಇನ್ ಟು ದ ಥಿಯೇಟರ್ ಅವೊಂಜಿ ಎಂಕ್ ಇಟ್ಸ್ ಅ ಕಿಕ್ ಸ್ಟಾರ್ಟ್ ಫಾರ್ ಮೀ ಟು ಡೂ ನನ್ನಲ್ಲ ಮಸ್ತ್ ಪ್ರಾಜೆಕ್ಟ್ ಪಂಡದು. ದಟ್ಸ್ ಹೌ ಇಟ್ ಆಲ್ ಸ್ಟಾರ್ಟೆಡ್. ಲೈಕ್
I think 60%, 70% of the people did Alpada Mat. Everybody inchane free there. Yeah, that's the support. See, 18 years of journey has just not happened, Sharan. Everybody helped me out. Materla. Just moked. Iji naklik dada agatya. ತುಳು ಪಿಕ್ಚರ್ ಮಲ್ತೊಂದುಲೆ ಕನ್ನಡ ಮಾಡ್ತಾ ಇಲ್ಲ ತುಳುಗ್ ಮಾಡ್ತಾ ಇದ್ದೀರಂತ ಹೇಳಿ ನಾವು ಫ್ರೀ ಆಗಿ ಮಾಡ್ತೀವಿ ಪನ್ನರೆ. ಸಿಂಪಲ್ ಸುನಿಗ್ಲ ಕಾಲ್ ಮಲ್ತೆ ಚೇತನಗ್ಲ ಕಾಲ್ ಚೇತನ ಒಂಜು ಬರೆದು ಕೊಡ್ಲಿ ಅನುಪ್ಲ ಹೇ ಮೇಡಮ್ ನೀವೇನ್ ಮೇಡಮ್ ನೀವು ಕಳಿಸಿ ಮೇಡಮ್ ನಾನು ಬರೆದು ಕೊಡ್ತೇನೆ. ಸಿ ದೇ ಆರ್ ಆಲ್ ಲೈಕ್ ದ್ಯಾಟ್. ನೀವು ಹೇಳಿ ಅಕ್ಕ ನಾನು ಬರೆದು ಕೊಡ್ತೇನೆ ನಿಮ್ಗೆ. So, the kind of support I have, the kind of love I get from everyone from the industry is different, Sharad. Itte. I think over a period of time, I have proved avonji kushi undu that, they are all standing by me. Onji preeti du mokeditu enk support maltunduller materla pandu. I'm very happy. I just hope that this movie edde and I'll be able to do more movies. Mast talent mata, I'm able to take Aklen mata. ರಿಲೀಸ್ ಪನ್ಲೆ ನಮ್ಮ ಜನಕ್ಲೆಗ್ 7th August. 7th August. Yes. 7th August. ಪಿಕ್ಚರ್ ಪನ್ಪುನ ಒಂಜಿ ಪಿಕ್ಚರ್ ರಿಲೀಸ್ ಆವನ ಮೂವಿದ ಪುದರೆ ಪಿಕ್ಚರ್ ಮಾತೆರ್ಲ ಅವತ್ತು ಇತ್ತು ಮೇರೆ ಈತ್ ಪಂಡೇರು ಈ ಜನ ಸಪೋರ್ಟ್ ಮಲ್ದೇರು ಮೂವಿಗೆ ಅಕ್ಲನ ವರ್ಕ್ ಎಂಚ ಉಂಡು ಅಂದ್ರೆ ನಮ್ಮ 7th August ತೂವೋಡು ಎಂಚ ಉಂಡು ಅಂದ್ರೆ ಮಾತೆರ್ಲ ಬೋದು ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆಗ್ ಫಸ್ಟ್ ಇಡೇ ಮೀಡಿಯಾ ಫಸ್ಟ್ ಬಂದಾಗ ದಟ್ ಗೋಲ್ಡನ್ ಮೂವೀಸ್ ಇಸ್ ಪ್ರೊಡ್ಯೂಸಿಂಗ್ ಅ ತುಳು ಮೂವಿ. We were all surprised because Engel's first thought was Dag. Yeah. See, everybody had this question. Why Tulu movie pandu? They never understood my calculation. Yanna onji calculation betene ittindu. Tulu boka Kannada radditla maltudu. I wanted basically multa artist naklena talent. I wanted to bring it out. Panda mata, like I casted everybody multirdete. So I wanted I told you why it all started from the childhood of the unji, feeling of that natakada mata tudu. Why can't this be made why can't our talent? Because ademutta I didn't know much about Tulu films, honestly, and jasti mata tuji. But then I started watching Tulu films, making mata tuare. ಸ್ಟಡಿ ಮಾಡ್ತಾರೆ. ಯಾ ಸ್ಟಡಿ ಮಲ್ತೊಂದಿತ್ತೆ ಮಾತ ಇತ್ತೆ. ಎಸ್ಪೆಷಲಿ ದಟ್ ಇನ್ಸ್ಟಾ ರೀಲ್ಸ್ ಇಡ್ ತೂನಾಗ ಮೈ ಗಾಡ್ ಶರಣ್ ಎವ್ರಿ ಡೇ ಐ ವಾಚ್ ರೀಲ್ಸ್ ಮಾತ ಅವು ತುಳುತ ಆಲ್ ದಟ್ ಪಿಕ್ಚರ್ ದ ಕ್ಲಿಪ್ಸ್ ಮಾತ ಬರ್ಕೊಂಡತ್ತೆ ಮಾತ ಎಂಕ್ಲೆನ್ ಆರ್ಟಿಸ್ಟ್. ಐ ಸ್ಟಾರ್ಟೆಡ್ ಎಂಜಾಯಿಂಗ್ ಇಟ್. ಯೂಟ್ಯೂಬ್ ಇಡ್ಲ ಮಾತ ನಾಟಕ ಮಾತ ಉಪ್ಪುಂಡತ್ತೆ. ಸೊ ದ್ಯಾಟ್ ವೇ ಒಂಜಿ ಪಿಕ್ಚರ್ಸ್ ಕ್ಯೂ ಆ್ಯಡ್ ಮಲ್ತದು ಪಂಡ ಫ್ರೇಮ್ಸ್ ಮಾತ ಶೋಕ್ ಮಲ್ತದು. ವಿ ಹವ್ ಮೇಡ್ ಅ ಮೂವಿ which is looking very nice. And enkonje ayta glimpse tojaderu. Yeah, irtutar. Super fun undu. Mast gammat undu. Edde baidandla maaterla ullervaka. Yeah, that was another task. With jana artist panda 20-30 of them. 25 days we shot. Maaterla uller maata framed. Avula onji that ideg battadi an film malpunaga encha uppunda. I don't know because first time ate an work malpuni. But the kind of love I got, everybody was so supportive. First of all, a lady producer, yan onji malpunaga encha uppunda pande eng gottitije mool nanala. But I got an immense supporting bari panda. I really want to do more films here, Sharan. Super. I just hope that janakale nan support maltunda I will be able to set up a office here and yeah. Super. I'm really hopeful that I do more films. And I first the moke to chawd maata. Exactly. Alpa at least janakal battadu theater tunda picture enkonji onji next onji push tikkundu onji that confidence that I can yan battadu kuda invest malpoli pandu. If I lose my hope or confidence kuda because you only told me there is a better business Kannada de iru mulpa deig bat maltini pandu. When I can see the numbers alpane it padanda and easily Ganesh na pata paddu alpa recover malpoli panditunda. Mul battadi an maltondulle is not for recovery, it's for that love. Ite Ganesh sir na involvement nek nanaddu enchondu maybe promotions or inchala banle arna urda connection etundu. ಊರ್ದ ಕರೆಕ್ಷನ್ ಆಕ್ಚುಲಿ ಯಾರು ಮುಲ್ಪ ಮಾತ ಟೆಂಪಲ್ಸ್ ಮಾತ ಮಸ್ತ್ ಬರೋಂದಿತ್ತೇರೆ. ಇನ್ಫ್ಯಾಕ್ಟ್ ಮುಂಗಾರು ಮಳೆ ಟೈಮು ಚೆಲ್ಲಾಟ ಟೈಮ್ ಆರ್ನ ಫಸ್ಟ್ ಪ್ರೊಡ್ಯೂಸರೇ ಊರ್ದಾರತ್ತೆ ಗೊತ್ತುಂಡತ್ತೇರೆ ಈಗ ಚೆಲ್ಲಾಟದ ಪ್ರೊಡ್ಯೂಸರ್. ಸೊ
ಅಪ್ಪಗಾರ್ದು ಟೆಂಪಲ್ಸ್ ಮಾತ ಬರೋಂದಿತ್ತೇರು ಮಸ್ತ್ ಜನ ಊರ್ದ ಫ್ರೆಂಡ್ಸ್ ಮಾತ ಉಳ್ಳೇರು. ಯಾ ನಾವು ಈಸ್ ಅ ಫ್ಯಾಮಿಲಿ ಮೆಂಬರ್. ತುಳುಪುರ ಕಲ್ತೇರು ಅಂತೆ ಐ ಆಮ್ ವೆರಿ ಕೇರ್ಫುಲ್. ಇತ್ತೆ ತುಳುಟ್ಲ ಪಾತೆರೆ ಮಾತಾಡ್ತಾ ಅರ್ಥ ಮಾಡೋದು ಫುಲ್ ಆರ್ತು ಏರ ಮೂವಿ ಒಂಚೆ. See, that is where I got the confidence. Panda, ardade endittere panda. I still remember, okay, Sharon, I have to say this. First, ತುಳು ಪಿಕ್ಚರ್ ಏನು ತುಳು ಪಿಕ್ಚರ್ ಅಂದರೆ ಹೇಗೆ ಯಾವ ಥರ ಮಾಡ್ತೀರಾ ಅಂತ ಹೇಳ್ಬಿಟ್ಟು ಪಿಕ್ಚರ್ ಟೂ ಆಯ್ಬೇಕು. ಏನೇ ಇದೊಂದು ಒಳ್ಳೆ ಮಿಡ್ ಬಜೆಟ್ ಕನ್ನಡ ಸಿನಿಮಾ ಥರನೇ ಮಾಡಿದ್ದೀರಾ, ನಾನು ಏನೋ ಅನ್ಕೊಂಡ್ಬಿಟ್ಟೆ ನಿಮ್ಮನ್ನ ದಾದನ ಎಂದು ಬಿಡಿ ಅನ್ನು ಪಂಡ ಏತ್ ಶೋಕುಡು ಮಲ್ತಾ ಈ ಸಬ್ಜೆಕ್ಟ್. I mean, I didn't expect ಈತು ಶೋಕು ಮಲ್ಪಾರ್ ನಿಖುಲ್ ಮಾತಾ. That's the first opinion I got. So I'm very confident. ಐಕೋಸ್ಕರ ಲೈಕ್ ಏನ್ ನಗಿಸ್ತೀರಾ ಅಪ್ಪ ಏತು ಪಂಡ ಎಂಚಿನ ಆರ್ಟಿಸ್ಟ್ ಮಾತಾ ಪಂದ್. He was shocked and surprised. Now he's casting so many people from here. Yeah, after watching the film. See, this is what I wanted. In the board ittu nink. ಅದೇ ಓಕೆ ಒಂದು ತುಳು and Kannada. Oh, simultaneous shoot at dub. Certain portions we shot simultaneously, and certain portions we had to dub ancha. ತೂಕ 7th August ತೂಕ ಎಂಚ ಒಂದು ಮೂವಿ. ಓಕೆ ಮ್ಯಾಮ್ ನನ್ನದಾದ ಇನ್ನ ಫ್ಯೂಚರ್ ದಾಲ ಪ್ಲಾನ್ಸ್ ಉಂಡ ಎಂಕ್ಲೆ ಗೊಂಜಿ ದಾಲ ಪನ್ಲೆ ಫ್ಯೂಚರ್ ಪ್ಲಾನ್ಸ್ ಇರ್ನ. Future plans all depends if it is pertaining to Tulu industry. Yeah, plans mast undu. Subjects matake enondulle. There are some nice plans we have. If I get that support and love from people, yes, I want to do must film malpoduyanu. I want to involve mata undu. I want to get technicians altidla multidla, like onji club maltadu shokada malpoli panda onji ತುಳು ಪಂಡ ಊರ್ದಕ್ಲು ಪಂಡ ಅಲ್ಪ ಒಂಜಿ ಉಂಡು ಲೈಕ್ ಬಾರಿ ಮೀನ್ ತಿನ್ನೋರಪ್ಪ. ದಿಸ್ ಇಸ್ ಹೌ ದೇ ಟಾಕ್ ಅಬೌಟ್ ಅಸ್. ಮೀನ್ ತಿನ್ನುವವರು ಬಾರಿ ತಲೆ ಇದೆ ಅವ್ರಿಗೆಲ್ಲ ಪನ್ಪೇರು. ಸೊ ಇಟ್ ಶುಡ್ ಕಮ್ ಔಟ್. ಎಸ್, ಥ್ಯಾಂಕ್ ಯು. ಸುಮಾರು ಮಾತೇರಿಯಾ ಇನ್ನು ಪರ್ಸನಲ್ ಲೈಫ್ ಹಿಡ್ದು ಇನ್ನು ಲವ್ ಸ್ಟೋರಿ ಮ್ಯಾರೇಜ್ ಲವ್ ಬಕ್ಕ ಮೂವೀಸ್ದ ಬಗ್ಗೆ ಪೂರ ಸುಮಾರು ಪಾತೇರಿಯಾ. ಖುಷಿಯಾಂಡು ಎಂಕ್ಲೆಗ್ ಇನ್ನೊಟ್ಟಿಗೆ ಪಾತೆರ್ದು ಇದೇನು ಫಸ್ಟ್ ಟೈಮ್ ತಿಕ್ಕನಾಗಲ್ಲ ಎಂಕಿತ್ತು ಮರ ಬೋಮಲ್ಲ ಜನಕ್ಕಲ್ಲ ಒಂದು ಬಟ್ ಆರೊಂಜಿ ಏತ್ ಶೋಕುಡು ಪಾತೇರಿಯರು ಪಂಡ ಎಂಕ್ಲೆಗ್ ಭಾರಿ ಖುಷಿಯಾಂಡು ಪಂಡ ಒಂಜಿ ಊರ್ದ ಫೀಲಿಂಗ್ ಉಂಡು ಪಂಡ ಊರ್ದಾರಂದ ಫೀಲ್ ಬರ್ಪುಂಡು ಇರ್ ಪಾತೆರ್ನ ರೀತಿಡ್. ಥ್ಯಾಂಕ್ ಯು ಸೋ ಮಚ್. ನನಾತು ತುಳು ಮೂವೀಸ್ಲ ಮನ್ಪ್ಲೆ ಬೊಕ್ಕ ಜನಕ್ಲೆಗ್ ಮಸ್ತ್ ಖುಷಿಯಾಂಡು ಇನಿ ಇರ್ನ ಪಾತೆರ ಪೂರ ಕೇಂದು ಜನಕ್ಲೆಗ್ ಅವಳ ಮುನ್ ಲಾಸ್ಟ್ ವ್ಲಾಗ್ದ ರೆಸ್ಪಾನ್ಸ್ ಪೂರ ಇತ್ತುಂಡು ಅವ್ರಿಗೆ ತುಳು ಬರ್ಪುಂಡು ಅವ್ರನ್ನ ತುಳು ಪಾತೆರ ಕೇಂದು ಖುಷಿಯಾಂಡು ಇನಿ ಅವ್ರು ಒಂಜಿ ಗಂಟೆ ಪಾತೆರಿ ತುಳುಟು. ಸೊ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಶೋಕು ಬರ್ತಿನೇಕ್ ಎಂಕ್ಲೆಗ್ ಇರ್ನಂಚಿನ ಗೆಸ್ಟ್ ನಮ್ಮ ಶೋಕು ಬರ್ಪಿನ ನಮ್ಮ ಶೋತ ವ್ಯಾಲ್ಯೂಲ್ ಒಂಜಿ ಮಿತ್ ಪೋಯ್. ಮೈ ಪ್ಲೆಜರ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಸಪೋರ್ಟಿಂಗ್ ಅಸ್. ಇರಗ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಒಂಜಿ ಗಿಫ್ಟ್ ವೋಚರ್ ಉಂಡು ಅವನ್ ರಿಸೀವ್ ಮಾಡ್ಕೊಡು. ಥ್ಯಾಂಕ್ ಯು ಸೋ ಮಚ್. ಐ ಲವ್ ಪೋಲಾರ್ ಬೇರ್. ಓ ಅಂದೆ ಯಾ ಇಲ್ಲದಲ್ಪನೆ ಒಂಜಿ ಉಂಡು ಬ್ಯಾಂಗ್ಳೂರು ಮೂಲ ಒನ್ನ ಗುಡ್ಡೆ ಉಂಡು. ಇದಕ್ ಮೂವಿದ ನನ್ನ ಪ್ಲಾನ್ಸ್ ಡಿಸ್ಕಷನ್ ನೆಕ್ಸ್ಟ್ ಮೀಟಿಂಗ್ ಪೋಲಾರ್ ಬೇರ್ ಮನ್ಪೊಲಿ ವಿತ್ ಐಸ್ ಕ್ರೀಮ್. ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ದ ಹೊಸ ಸಂಡೇಸ್ ಲಾಂಚ್ ಆತಂದು ಸ್ಪೈಸಿ ಸಂಡೇಸ್ ಅಂದು ನಾಟ್ ಟು ಸ್ವೀಟ್ ನಾಟ್ ಟು ಸ್ಪೈಸಿ ಜಸ್ಟ್ ಸ್ಪೈಸಿ ಇಂದು ಐಟ್ ಪೈನ್ ರಶ್ ಸಿನಮನ್ ಟ್ವಿಸ್ಟ್ ಗ್ವಾವಾ ಪಾಪ್ starting at just ₹169. Polar bear ice cream sundaes manna gudde undu falnir undu derla katted open athundu recent adu anchane Suratkal Udupi Manipal undu ainad bega polar bear ice cream sundaes gu pole spicy sundaes try man play. ನಮ್ಮ ಟೈಟಲ್ ಸ್ಪಾನ್ಸರ್ Āpaavani. They are experts in sewage and effluent treatment solutions. ಯೂಶ್ವಲಿ ವೇಸ್ಟ್ ವಾಟರ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ಸ್ ಒಂದೇ ದಿನಾಟ ಹಾಳಾಪುಜಿ ಅವು ಸೈನ್ಸ್ ತೋಜ ಉಂಡು. ನಮ್ಮ ಎಲೆಕ್ಟ್ರಿಸಿಟಿ ಬಿಲ್ ಜಾಸ್ತಿ ಬರ್ಪುನ ಈಜಿನ ಗಂಟು ಬರ್ಪುನಂಚಿ ನಾವು ಎಲ್ಲೆಲ್ಲ ಪ್ರಾಬ್ಲಮ್ಸ್ ತೋಜ ಉಂಡು. ಅವೇನು ಪೂರ ಆಯ್ನಾತ್ ಬೇಗ ನಾಡ್ಪತ್ತುನ ಬೇಲೆನೆ Āpaavani ದಕ್ಕನ ಮುಕ್ಕಲ್ ಒಂಜಿ ಟೀಮ್ 30+ ಎನ್ವೈರ್ಮೆಂಟಲ್ ಇಂಜಿನಿಯರ್ಸ್ ಉಲ್ಲೇರು. ದೇ ಆರ್ ಯೂಸಿಂಗ್ AI ಆ್ಯಂಡ್ ವೆರಿ ಮಾಡರ್ನ್ ಟೆಕ್ನಾಲಜೀಸ್ to solve the problem. ಮುಕ್ಕಲು ಹಾಸ್ಪಿಟಲ್ ಫ್ಯಾಕ್ಟ್ರೀಸ್ ಅಪಾರ್ಟ್ಮೆಂಟ್ಸ್ ದ ಖರ್ಚಿನ ಕಮ್ಮಿ ಮಲ್ತದು
ಪ್ಲಾಂಟ್ನ ಎಡ್ಡೆ ರೀತಿಡ್ ನಡಪುಲಕ ಮಲ್ಪೇರು ಆಪಾವನಿ ತಕಲು ಮುಕಲ್ MCF ಆವಡ್ ಬಿಂದು ಆವಡ್ ಬಿಸ್ಲರಿ ಆವಡ್ ಇಂಚಿನ ಮಲ್ಲ ಸಂಸ್ಥೆಲೆಗ್ ಬೇಲೆ ಮಲ್ದೇರು ಹೆಲ್ಪ್ ಮಲ್ದೇರು ನಿಕ್ಲೆಗ್ಲ ಇಂಚಿನ ಸೊಲ್ಯೂಷನ್ಸ್ ಬೋರ್ಡ್ ಇತ್ತನ ಆಯ್ನ ಆತ್ ಬೇಗ ಡಿಸ್ಪ್ಲೇಡ್ ಬರಂದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತ್ಲಿ ಅಂಚನೆ ಇರೆಗ್ ಅನ್ವಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಒಂಜಿ ಎಲ್ಲಿಯ ಗಿಫ್ಟ್ ಮಲ್ದೇರು ಇರೆಗೋಸ್ಕರ ಬಾರಿ ಮೋಕೆಡ್ ಮಲ್ದೇರು ಸೈಂಟಿಸ್ಟಾ Okay. ಕ್ರಾಫ್ಟ್ ಸೈಂಟಿಸ್ಟ್ ಥ್ಯಾಂಕ್ ಯು ಅನ್ವಿತಾ. ಅವೇನು ಓಪನ್ ಮಾಡ್ಬೋದು. ಓ ಯಾ ಭಾರಿ ಎಕ್ಸೈಟೆಡ್ ಇತ್ತೇರಿ ಇರೇ ಗಿಫ್ಟ್ ಮಾಡ್ಬೋದು. Oh wow! One of my favorite picture. Thank you. Yes. I love that. ಶೋಕಂಡೆ. Okay, this is really nice. Beautiful. Omul Punj producer the couple on. That's creative. Thank you. Yes. I love this. ಇದಾಗಿ ಇದನ್ನ ವರ್ಕ್ ಸ್ಪೇಸ್ ಮೀನಿ ದೀವಲಿ. Yeah. I'm going to hang this. Yes. Thank you so much. Thank you. ನಿಕ್ಲೇಗ್ಲ ಇಂಚಿನ ಪುರ ಗಿಫ್ಟ್ ಬೋಡಿತನ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಅನ್ನು ಕಾಂಟ್ಯಾಕ್ಟ್ ಮಾಡ್ತಾನ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ನಮ್ಮ ಶೋಕ್ ಬತ್ತಿನಾಯ್ಕ ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂದು ಪನ್ಲೆ ನಮ್ಮ ಊರ್ದಕ್ಲೆ. ಎನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನೋಡಾಂಡ ಎಂಕ್ಲು ಶೂಟ್ ಮಲ್ತೊಂದಿತ್ತ ಕಾಶ್ಮೀರ್ಡ್ ಅಪ್ಪಾಗ ಜನಕ್ಕಲು ಆ್ಯಕ್ಚುಲಿ ಬರ್ತದೆ ಎಂಕ್ಲೆಡಕ್ಕೆ ಏನೊಂದಿತ್ತೇರು ದಟ್ ಕಾಂತಾರ ಸಿನಿಮಾ ಎಂಕ್ಲು ತೂತ ಪಂದು ದಟ್ ಈಸ್ ದ ಒಂಜಿ ಸ್ಟ್ರೆಂತ್ ಆಫ್ ಸಿನಿಮಾ ಪನೋಲಿ. ಸೊ ಪ್ಲೀಸ್ ನಿಕ್ಲು ಮಾತ ಸ್ಟೇ ಕನೆಕ್ಟೆಡ್ ಟು ಯುವರ್ ರೂಟ್ಸ್. ಎಂಕ್ಲನ ಸಿನಿಮಾ ಭಾಷೆ ಎಂಕ್ಲು ಪಿದಾಯ್ ಲೆತೊಂದು ಪೋಡಾಂಡ ಇಟ್ ಈಸ್ ದ ಲ್ಯಾಂಗ್ವೇಜ್, ಇಟ್ ಈಸ್ ದ ಸಿನಿಮಾ ಈಸ್ ಒನ್ ಆಫ್ ದ ಮೋಡ್ ಮೀಡಿಯಂ ಪನೋಲಿ. ಬಟ್ ದ ಥಿಯೇಟರ್ ಡೇ ಸಿನಿಮಾ ತೂಲೆ ಎಂಕ್ಲೆಗ್ ಒಂಜಿ ಮಲ್ಲ ಸಪೋರ್ಟ್ ತಿಕ್ಕಿಲ ಕಾಪುಂಡು ಎನ್ನ ಎಂಕ್ಲೆನ ತುಳು ಲ್ಯಾಂಗ್ವೇಜ್ನು ನಾನಲ್ಲ ಮಲ್ಲ ಗ್ರೋ ಮಲ್ಪರೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಈ ಎಪಿಸೋಡ್ ನಾಯ್ನಾತ್ ಶೇರ್ ಮನ್ಪ್ಲೆ ಆ್ಯಂಡ್ ನಿಖಲ್ನ ಒಪಿನಿಯನ್ಸ್ ಕಮೆಂಟ್ಸ್ ಪೂರ ಕಮೆಂಟ್ಸ್ ಇಡ್ಪನ್ಲೆ. ಥ್ಯಾಂಕ್ ಯು ಸೋ ಮಚ್.